ಮುಗೇರ್ಕಳ ಅಂದು ಪನ್ನಗ ರಡ್ಡು ವಿಭಾಗದ ಆರಾಧನೆ ಅಂಡ ಆರಾಧನಾ ಕ್ರಮಕ್ಕಲು ಒಂಜಿ ಈ ತುಳುವಾದ ತೂಣಂಡ ಈ ಮುಗೇರ ಸಮುದಾಯ ಒಟ್ಟು ಆಜಿ ಜಿಲ್ಲೆಡ್ ಪರಡು ಹೋತುಂಡು ಒಂಜೊಂದು ಜಿಲ್ಲೆಡ್ ಒಂಜೊಂದು ಪುದರ್ ಉಂಡು ಮುಗೇರ್ಲನ ಪಾರ್ದನ ತೂಂಡ ಅತನ ಮದಿಪುದ ತೂಣಂಡ ಕೋಟಿ ಚೆನ್ನೈರ್ನ ಉಲ್ಲೇಖ ಅತನ ಏರಾಜ ಬರ್ಕೆದ ಉಲ್ಲೇಖ ಎಂಚ ಒಲ್ಪ ಕತೆ ಇಟ್ಟು ಬರ್ಕೊಂಡು ಎಡ್ಮೂರು ಪುಟ್ಟಿನ ಎಡ್ಮೂರು ದೈವಕ ಮಾನಿಕ ಆ ಊರನ್ನ ಬಿಡುದು ಪಡಮಲ ಸೇರಿಯರು ಪಡಮಲ ಪುಟ್ಟಿನ ಕೋಟೆ ವಚನ ಈಗರು ಬಿಡುದು ಎಡ್ಮೂರು ಸೇರ್ತಾರೆ ಈತ ನಮ್ಮ ನೇಮದ ಪೊರ್ಲುನು ತುಯ್ಯಂದಂಡ ಅಲ್ಪ ಒಂಜಿ ಪಗರಿಡ್ ಗಡಿಪಾಡೋಣ ಅಂಚಿತ್ತನ ಒಂಜಿ ಅವು ದಾದ ನೆತ್ತ ಒಂಜಿ ಅವು ಆರಾಧನೆ ಪರಂಪರೆ ನೇಮನೇರಿ ಯಾನಾಗ ಯಾನು ನಿಕ್ಲನ್ ತಿಗರಡು ಆ ಚೆಂಡದ ರೂಪ ಬರ್ಪೆ ಆ ಚೆಂಡದ ರೂಪ ಬರ್ನಾಗ ನಿಕ್ಲು ಪತ್ತಿನ ಪಗರಿಡು ಕುತ್ತೊಲ್ಲೆ ಒಂಜಿ ಬೊಟ್ಟ ಪನ್ನಿ ಗಡ್ಡೆ ಅಂದಕ ಒಂಜಿ ಪೊಟ್ಟ ಬಿಂದು ಗಡ್ಡೆ ಅಂದಕ ನಿಕ್ಲಿನ ಕಾತು ನರ್ಪೆ ನಿಕ್ಲಿನ ಸತ್ವವನ್ನು ಇಡೀ ಲೋಕವು ತೆರಪೆ ಅಂದು ಬೆರ್ಮೇಲೆ ಬರ್ತಿನ ವಾಕ್ಯ ತುಳುನಾಡು ತೋಣಂದ ಇನಿ ಈ ಪಲ್ನಕನೆ ರಡ್ಡು ಸಮುದಾಯ ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಕುಟುಂಬದ ಕಟ್ಲೆ ಬರ್ನಾಗ ಅಂಚೆ ಅಮ್ಮೆರದ ಮಗಕ್ಕೆ ಪೋಡು ಆಣ ಕಲಸ ಕಟ್ಲೆ ಬರ್ನಾಗ ಅವು ಅಮ್ಮೆರದ ಮಗಕ್ಕೆ ಹೋಗ್ನ ಕಟ್ಟ ಜಾಲಜ್ಜಿ ಅಲ್ಪ ಪತ್ತೇರು ಒತ್ತು ನೋಡು ದೈವಲ್ ಒತ್ತು ನೋಡು ಈ ಮುಗೇರನ ಚರಿತ್ರೆ ಬರ್ನು ಕಾಡ್ದ ಮುಗೇರರು ನಾಡು ಬತ್ತೇರಿಂದ ಜನಗಳಿಗೆ ಗೊತ್ತಾಜಿ ದಾಯ ಕಾಡು ಬೈ ಜನ ಗೊತ್ತಾಜಿ ಆನ ಕಾಡು ನಾಡು ಬೈ ಗೊತ್ತುಂಡು ಅಂಚದು ಕೆಲ ಜನ ತಪ್ಪು ಕಲ್ಪನೆ ಉಂಡು ಮುಗಲು ಕಾಡ ನಿವಾಸಿಗಳೆಂದು ಕಾಡ ನಿವಾಸಿಗತ್ತು ಎಂಗ್ಲು ಮುಂದೆ ಮೂಲ ನಿವಾಸಿಲೆ Madipu. This program is sponsored by Supreme Surya Shuddha Tengine Enne, Heruru Hudupi. Co-sponsored by Cycle Pure Agarbatti. ಸೊಲ್ಮೇಲು ಮಾತೆರೆಗ್ಲ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಮದಿಪುದ ಇನಿತೆಗೆ ನಿಕ್ಲಿನ ಮಾತೆರೆಲ್ಲ ಮೋಕೆಡೆ ಎದುಕೊನೊಂದುಲ್ಲ ತುಳುನಾಡದ ಆರಾಧನಾ ಪರಂಪರೆ ತುಳುನಾಡದ ಮೂಲ ಜನಾಂಗದ ಬಗ್ಗೆ ಜನಪದಗೆ ಪರಿಚಯ ಮಲ್ಪುನಂಚಿತ್ತನ ಕಾರ್ಯಕ್ರಮ ಅವೇ ಅತ್ತಂದೆ ಒಂಜಾತ್ ಬೇತೆ ಬೇತೆ ನಮೂನೆದ ತರತರತ್ತ ಜಾಗ ಜಾಗಗೆ ಪೋನಾಗ ವ್ಯತ್ಯಾಸಲು ಒಂಜಾತು ಉಲ್ಲ ಅಂಚಿತ್ತನ ವ್ಯತ್ಯಾಸಲು ದಾದಾ ಪನಿಪಿನೆ ನಿಖಿಲ ದುಂಬ ದೇಕಿಡಿ ದೀಪುನಂಚಿತ್ತನ ಕಾರ್ಯಕ್ರಮ ಮದಿಪು ಈ ಒಂಜಿ ಪೊರ್ಲುದ ಮದಿಪುದ ಈ ನಮ್ಮ ಲೇಸಿಗೆ ನಂಗೆ ಪ್ರಾಯೋಜಕರಾದ ಸಹಕಾರನ ಕೊರೊಂದುಲ್ಲೇರಿ ಸೂರ್ಯ ಸುಪ್ರೀಂ ಶುದ್ಧ ತೆಂಗಿನ ಎಣ್ಣೆ ಅಂಚನೆ ಜತೆ ಪ್ರಾಯೋಜಕರಾದ ನಮ್ಮೊಟ್ಟಿಗೂ ಸೈಕಲ್ ಅಗರಬತ್ತಿದ ಕುಲು ಜತೆ ಸೇರೊಂದೇರಿ ಬೆರಿಬಲನು ಕೊರೊಂದುಲ್ಲೇರಿ ಅಕ್ಲೆಗ್ಲ ಮೋಕೆದ ಸೊಲ್ಮೆ ಸಂದಾದ ಇನಿತ ಮದಿಪುಗು ನಿಕ್ಲೇನು ಕುಡೋರ ಬೊಕ್ಕೋರ ಮೋಕೆಡೆ ಎದುಕೊನೊಂದು ಇನಿತ ಮದಿಪುದ ಕಟ್ಟೆಡು ತುಳುನಾಡು ಅಮರ್ ಬಾಳೆಲಾದು ಮೆಗ್ಗಿ ಪಲ್ಲೆಯಾದ ಆರಾಧನೆಯನ್ನು ಕರ್ತೊಂದು ಬರ್ಪಿನಂಚಿತ್ತನ ಬೇತೆ ಬೇತೆ ಸಮುದಾಯದ ಆರಾಧನೆಯನ್ನು ಮಲ್ತೊಂದು ಬರ್ಪಿನಂಚಿತ್ತನ ಆ ಒಂಜಿ ವೀರ ಪುರುಷರ ನಮ್ಮ ತೂಪ ಅಪಗ ಅಂಡ ಒಂಜಾತ್ ಕಡೆಟ್ ಒಂಜಿ ಕಲಾ ಪನ್ಪಿನಂಚಿತ್ತನ ಆರಾಧನೆಡು ಬೆಮ್ಮೆರ್ನ ಅನುಬಲಟ್ ಆರಾಧನೆಯನ್ನು ಕರ್ತೊಂದು ಬತ್ತದು ಮುಗೇರ ಸಮುದಾಯಗ ಶಕ್ತಿಲಾದ ಮುಗೇರ ಸಮುದಾಯದ ಇರುವೆರು ಬ್ರಹ್ಮ ಮುಗೇರ್ಕಳ ಪನ್ಪಿನಂಚಿತ್ತನ ಆರಾಧನೆದ ಒಟ್ಟುಗು ಮುಗೇರ್ಕಳ ಬ್ರಹ್ಮ ಮುಗೇರ್ಕಳ ಪನ್ಪಿನಂಚಿತ್ತನ ಆರಾಧನೆದ ನೆಲೆಟು ತುಳುನಾಡದ ಮಾತ ಅವ್ರ ಮೇಲೆ ಆರಾಧನೆಯನ್ನು ಕರ್ತೊಂದು ಬತ್ತದು ಐತ ವಿಶೇಷತೆದಾದ ಮುಗೇರ ಸಮುದಾಯಗೆ ಇತ್ತು ನಂಚಿತ್ತನ ಒಂಜಾತ್ ಸಂಗತಿಲಿನಿ ಇನಿತಾತ ದಿನೊಟ್ಟು ನಮ್ಮೊಟ್ಟಿಗೂ ಪಾತ್ರಗತೆ ಮಲ್ಪರೆ ಕುಸುಮ್ಯ ಕಾರ್ಕಳ ದೈವಾರಾಧನದ ಅಧ್ಯಯನ ಕಾರ್ಯರು ಬರವು ಸರವು ಕಲ್ಪುನಂಚಿತ್ತಿನ ಕಲ್ಪಾವುನಂಚಿತ್ತಿನ ಉಪನ್ಯಾಸಕೆರ್ಲಂದು ದೈವದ ಕಲಟ್ಟು ಒಂಜಾತ್ ಸುದೀರ್ಘವಾಯಿನಂಚಿತ್ತಿನ ಅಧ್ಯಯನನು ಮಲ್ತೊಂದು ಅನುಭವನು ಪಡೆಯಿನಾರು ಇನಿ ಮದಿಪುದ ಬಿನ್ನೆರಾದ ನಮ್ಮೊಟ್ಟುಗುಲ್ಲೇರು ಅಣ್ಣ ಇರಾಗ ಇರ್ಕಾಯಿಗೋಡಿ ಅದು ಮೋಕೆಡೆ ಎದುಕೊನೊಂದಿಲ್ಲ ಇನಿ ನಮ್ಮ ಈ ಮುಗೇರ ಸಮುದಾಯದ ತುಳುನಾಡದ ಒಂಜಿ ಮೂಲ ಸಮುದಾಯಡು ಒಂಜಾಯಿನಂಚಿತ್ತನ ಮುಗೇರ ಸಮುದಾಯ ಈ ಸಮುದಾಯಡು ಆರಾಧನೆಯನ್ನು ಕರ್ತೊಂದು ಬರ್ತದೆ ಪನ್ನಗ ಆ ಸಮುದಾಯಡು ಪುಟುದು ಆ ಸಮುದಾಯಗೊಂಜಿ ಶಕ್ತಿ ಆದು ಇನಿ ಜಾತಿ ಭೇದದ ತರಭೇದ ಪುಡತ್ತದು ಸರ್ವೇರ್ಲ ನಮ್ಮ ಒಂಜಾದು ತರೆನು ತಗ್ಗಾದು ಬೆರಿನ ಬಗ್ಗಾದು ಆರಾಧನೆ ಕರ್ತೊಂದು ಬರ್ಪುನಂಚಿತ್ತಿನ ಒಂಜಿ ಸತ್ಯಳು ಆ ಬೆಮ್ಮೆರ್ನ ಚಿತ್ತೊಡು ಸೇರಿಗೆ ಅದು ಬೆಮ್ಮೆರ್ನೊಟ್ಟಿಗೂ ಆರಾಧನೆ ಪಡೆಯೊಂದು ಬರ್ಪುನಂಚಿತ್ತಿನ ಮೊಗೇರ್ಲಿನ ಆರಾಧನೆದ ಬಗ್ಗೆ ಇನಿ ನಮಕ್ಕೆ ಈರು ಆ ಒಂಜಿ ಐತ ಆರಾಧನಾ ಪರಂಪರೆದ ಬಗ್ಗೆ ಪೊಲಬು ಮಲ್ತು ಕೊರಡು ಪನ್ಪಿನಂಚಿತ್ತಿನ ಭಿನ್ನಯ ಇನಿ ತುಳುನಾಡದ ವಿಸ್ತರಣೆ ತುಂಡ ಉಡುಪಿ ಭಾಗ ಕಾಸರಗೋಡು ಭಾಗ ದಕ್ಷಿಣ ಕನ್ನಡ ಈ ಮೂಜೆಕ್ಕೆ ಮಾತ್ರ ಇನಿ ತುಳುನಾಡು ಸೀಮಿತ ಆತನದು ಒಂಜಿ ಕಾಲದ ತುಳುನಾಡು ಅಂದಕೆಂಡ ವಿಶಾಲವಾಯಿನಂಚಿತ್ತಿನ ತುಳುನಾಡು ಆಂಡ ಇನಿ ನಮ್ಮ ತುಳುವೇರು ಎಂದು ಪನ್ಯರ ನಂಕು ಒರಿದಿನ ಜಾಗ ಎಂದು ಪಂಡ ಅಂದು ಮೂಜಿ ಅಪಗ ಅಂದಂಡ ಈ
ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಈ ಮೂಜಿ ಬಾಗೋಡ್ಲ ಈ ಆರಾಧನೆ ಉಂಡ ಅತ್ತು ರಡೇ ಬಾಗೋಡು ಇಪ್ಪುನ ಸುರುಕಾದ ನಮ್ಮ ಕುಡ್ಲದ ಚಾನೆಲ್ದ ಮಾತ ವೀಕ್ಷಕರಿಗೆ ಸೊಲ್ಮೆ ಸಂದವುದು ನಿರೂಪಕರ ನಿರೆಲ್ಲ ಸೊಲ್ಮೆ ಸಂದವುದು ಎಗ್ಲ ಜಾತಿ ಕಟ್ಟದ ಮತ್ತು ದೈವ ಲಯನ್ಸ್ನ ಮುಗೇರ ಸತ್ಯಲೆಗೆ ತಲೆ ತಗ್ಗವೊಂದು ಈಗ ನಾವು ಸುರೂತ ಪ್ರಶ್ನೆಗೆ ಉತ್ತರ ಕೊಡೊಂದೊಲ್ಲೆ ಅವಿಭಜಿತ ಜಿಲ್ಲೆ ನಮ್ಮ ವಿಭಾಗ ಮಲ್ತಿನ ಆಂಡ ತುಳುವ ರಾಜ್ಯ ಭಾರಿ ಮಲ್ಲ ವಿಸ್ತಾರ ಆಯ್ತಲ್ಲ ಈ ತುಳುವ ರಾಜ್ಯ ತೂಣಂಡ ಈ ಮುಗೇರ ಸಮುದಾಯ ಒಟ್ಟು ಆಜಿ ಜಿಲ್ಲೆಯಲ್ಲಿ ಪರಡು ಹೋತುಂಡು ಒಂಜೊಂದು ಜಿಲ್ಲೆಡು ಒಂಜೊಂದು ಪುದರುಂಡು ಇತ್ತ ಒಂಜಿ ಬಾಗಡು ಬತ್ತಂಡ ಮುಗೇರ ಬಂದುಂಡು ಬಕ್ಕೊಂಜಿ ಬಾಗಡು ಹಸರ ಮನ್ಪ ಪುದರಡು ಉಳ್ಳೇರು ಒಂತೆ ಬಾಗಡು ಕರಾವಳಿ ಬಾಗಡು ಗೊಡ್ಡ ಮನ್ಪ ಪುದರಡು ಉಳ್ಳೇರು ಒಂತೆ ಬಾಗಡು ಪಾಲೆ ಮನ್ಪ ಪುದರಡು ಉಳ್ಳೇರು ಅಂಚ ವಿವಿಧ ಪುದರಡು ಅಗ್ಲ ಪಟ್ಟದು ಹೋತುಂಡಲ್ಲ ಇನ್ನು ಮುಗೇರ ಆರಾಧನೆ ಮಾತು ಸಮುದಾಯ ನಡ್ತುಂದುಂಡು ಈ ಮುಗೇರ ಸಮುದಾಯಡು ಮೂಜಿ ವಿಭಾಗ ತೂವಲ್ ನಮ್ಮ ಸಾಮಾನ್ಯವಾದ 7 ಮುಗೇರ 7 ವರ್ಗದ ಮುಗೇರ ಬಂದುಂಡು ಐಟ್ ಬ್ರಹ್ಮ ಮುಗೇರ ಸತ್ಯನ ನಮ್ಮ ಯತ್ನ ವರ್ಗದ ಒಂದು ಮೂಜಿ ಭಾಗ ಕಾಸರಗೋಡು ಪತ್ತಿನ ಪುತ್ತೂರು ಸುಳ್ಯ ಬಂಟ್ವಾಳ ಒಂಜಿ ಭಾಗ ಆರಾಧನೆ ಬಕ್ಕ ಉಡುಪಿದ ಕರಾವಳಿ ಭಾಗದ ಅಲ್ಪ ಒಂದು 7 ಭಾಗದ ಒಂಜಿ ಭಾಗದ ಆರಾಧನೆ ಬಕ್ಕ ಕಾರ್ಕಳ ತಾಲೂಕು ಮಂಗಳೂರು ತಾಲೂಕು ಉಡುಪಿ ತಾಲೂಕದ ಒಂತೆ ಭಾಗ ಈ ಮೂಜಿ ರೀತಿಡ್ ಈ ಮುಗೇರ ಸತ್ಯರಣ ಅಥವಾ ಬೆರ್ಮೆರನ ಒಟ್ಟು ಐಕ್ಯమైన ಸತ್ಯನ ಆರಾಧನೆ ನಡುತ್ತುಂದುಂಡು ಒಂಜಿ ಭಾಗ ಪೋಣುಂದಂಡ ಐಕ್ಯ ನಮ್ಮ ಗಡಿ ಮುಗೇರ ಆರಾಧನೆ ಮನ್ಪ ಬಕ್ಕೊಂಜಿ ಭಾಗ ಪೋಪುಂಡ ಹನಿ ಮುಗೇರ ಆರಾಧನೆ ಮನ್ಪ ಒಂದು ರಡ್ಡುಲ ಒಂಜೇ ಸಮುದಾಯ ನನ್ನ ರಡ್ಡು ವಿಶಿಷ್ಟವಾದ ಆರಾಧನೆ ಇಂದಟ್ಟು ಪರಭೇದ ಬಂದಿಜ್ಜಿ ಆರಾಧನೆ ಮಲ್ಪನ ಕ್ರಮಕುಲು ಆಯ್ತ ವೀರನ ಕತೆ ఒక ಕಾಲ್ಪನಿಕ ಕೆಲವೊಂದು ಅಂಶಲು ಕಥಾನಕುಲು ಕಾರಣಿಕಲು ಪೂರ ಪ್ರತಿಯೊಂದು ವಿಭಾಗ ಬೇತೆ ಬೇತೆನೆ ಆಂಡ ಸಮಗ್ರವಾದ ಇಡೀ ಮುಗೇರ ಸಮುದಾಯನ ಆರಾಧನೆ ಮಲ್ಪನ ಶಕ್ತಿ ಈ ಬ್ರಹ್ಮ ಮುಗೇರ ಶಕ್ತಿಲು ಒಂಜಿ ಭಾಗ ಹನಿ ಮುಗೇರ ಬಕ್ಕೊಂಜಿ ಗಡಿ ಮುಗೇರ ಒಂದು ಎಂಗ್ಲನ ಪಂಗಡದ ವಿಭಜನತ್ತು ಒಂದು ಎಂಗ್ಲನ ಆರಾಧನದ ಶ್ರೀಮಂತಿಕೆ ಬಹುಶಃ ಈ ಗಡಿಮುಗೇರ ಆರಾಧನೆ ಬತ್ತಂಡ ಅಲ್ಪ ಮುದ್ದೆ ಕಳಲ ಬಕ್ಕ ತಂಗಡಿ ಬಕ್ಕೊಂಜಿ ಬಾಬಿ 4 ಪಾತ್ರೆ ಬರ್ಪ ಒಂಜಾತು ಬಾಗೋಡು ಕಲಿ ಮುದ್ದೆ ಕಳಲ ಇರುವೆರ ಮಾತು ಆರಾಧನೆ ಉಂಡು ಒಂಜಾತು ಬಾಗೋಡು ಮುದ್ದೆ ಕಳಲೆ ಬಕ್ಕ ತಂಗಡಿ ಮಾತು ಆರಾಧನೆ ಉಂಡು ಬಕ್ಕೊಂಜಾತು ಬಾಗೋಡು ಈ 4 ಜನ ಮುದ್ದೆ ಕಳಲೆ ಬಕ್ಕ ಒಂಜಿ ಬಾಬಿ ಬಂದು ಬಕ್ಕ ತಂಗಡಿ ಆರಾಧನೆ ಅವು ಒಂಜಿ ಪ್ರತ್ಯೇಕ ಇತ್ತಂಡ ಬಕ್ಕೊಂಜಿ ಹನಿಮುಗೇರ ಪದ್ಧತಿ 5 ಪರ್ಪೆಂಟ್ 4 ಪ್ರಧಾನ ಶಕ್ತಿಲು ಒಂದು 2-3 ದೈನ ತಂಗಡಿ ತನಿಮಾನಿಗನ ಕಂಡನೆ ಕೇಲತ ಬೆರ್ನು ಆಡ್ಬಕ ಒಂಜಿ ಹೊಸ ಸೇರಿಯ ದೈವ ಭದ್ರಬಾರಿ ಕಡಂಜು ಈ 4 ದೈವಲು ಆಂಡ ಈ ಹನಿಮುಗೇರ ಆರಾಧನೆ ಪದ್ಧತಿ ತುಳುಂಡ ಇದಕ್ಕೆ ಒಲ್ಪಲ ವ್ಯತ್ಯಾಸ ದಿಕ್ಕುಜಿ ಸುಮಾರು 140 ಚಿಲ್ಲರೆ ಕಲಕುಲ್ಲ ಮುಗೇರ ಕಲಕುಲ್ಲ ಒಟ್ಟು ಕಲಕುಲ್ಲ ಐಟ್ ಖಾಲಿ ಕಾಜಾರ ಗೊತ್ತು ಕಲವಂಜಿ ಬುಣ್ಣಂಡ ಆಲ್ಮೋಸ್ಟ್ 140 ಚಿಲ್ಲರೆ ಮುಗೇರ ಕಲಟ್ಲ ಈ 4 ದೈವలు ಪ್ರಧಾನವಾದಲ್ಲ 2-3 ದೈವ ಕೆಲತ ಬೆರ್ನು ತನಿಮಾನಿಗ ಬಕ್ಕ ಭದ್ರಬಾರಿ ಕಡಿಂಜು ಇತ್ತ ಇರು ಪನ್ನಗನೆ ಪಂಡರು ರಡ್ಡು ವಿಭಾಗದ ಆರಾಧನೆ ಅಂಡ ಆರಾಧನಾ ಕ್ರಮಕ್ಕುಲು ಒಂಜೆ ಅಂಡ ಅವ್ಲು ಆರಾಧನೆ ಪಡೆಪುನಂಚಿತನ ಶಕ್ತಿಲು ಇತ್ತೆ ಹನಿಮುಗೇರ ಬಕ್ಕ ಗಡಿ ಮುಗೇರ ಆರಾಧನಾ ಪದ್ಧತಿ ಒಂಜೆ ಅಂದಲ್ಲ ಆರಾಧನೆ ಕರ್ತೊಂದು ಅತನ ಆರಾಧನೆದ ಸತ್ಯೋಳು ಬೇತೆ ಅಂದು ಬಹುಶಃ ಒಂದು ವೀಕ್ಷಕರಿಗೆ ಬೋಡಾಯನಂಚಿತ್ತಿನ ಸಂಗತಿ ಇನ್ನೆನ್ನುವ ನಮ್ಮ ಇನಿ ಮುಗೇರ್ಕಳ ಅಂದು ಪನ್ನಗ ಐತ ಆರಾಧನೆ ಅತ್ತುಂಡ ಐತ ಆ ಒಂಜಿ ಬಣ್ಣಗಾರಿಕೆ ಆದಿಪ್ಪು ಅತ್ತನ ಪಾಡು ನಂಚಿತ್ತಿನ ಆ ತುತ್ತೈತದ ನೇಮದ ಕ್ರಮ ಆದಿಪ್ಪು ಅತ್ತನದ ಆದ ದೈವದ ದರ್ಶನದ ಪೊರ್ಲಾದಿಪ್ಪು ತೂಯರೆ ಒಂಜೇಲ ಕಂಡ ಅಂಡ ನೆಟ್ಟಿತ್ತರಂಚಿತ್ತಿನ ಸತ್ಯ ಅಂದು ಪನ್ನಗ ರಡ್ಡು ವಿಭಾಗದ ಆರಾಧನೆ ಅವಳು ಇಪ್ಪು ನಂಚಿತ್ತಿನ ಇತ್ತ ಐಟ್ ಅಮರು ಜೋಕ್ಲೇರು ಮೆಗ್ಗಿಪಲ ಏರು ಒಯ್ಟ್ ಏರವು ಇತ ನಮ್ಮ ಹನಿಮುಗೇರ ಪದ್ಧತಿ ಪತ್ತನಂಡ ನೆಟ್ ಅಮರ್ ಜೋಕ್ಲಿ ಇರುವೆರೆ 2-3 ದೇಯು ಬಕ್ಕ ತನ್ನಿ ಮಾನಿಗ ಅಕುಲ್ ಮಾತ್ರ ತಗೆತಂಗಡಿ ಗಡಿಮುಗೇರ ಆರಾಧನೆ ಪತ್ತನಂಡ ಐಟ್ ಮುದ್ದೆ ಕಳಲ ಅಕುಲು ಅಮರ್ ಜೋಕುಲು ಮುದ್ದೆ ಕಳಲ ಅಮರ್ ಜೋಕುಲು ಅಕುಲು ಅಮರ್ ಜನ ಅಮರ್ ಜೋಕುಲು ಇಂದೆಟ್ ಹನಿಮುಗೇರಡು 2-3 ದೇಯು ಬಕ್ಕ ತನ್ನಿ ಮಾನಿಗ ಅಕುಲು ಅಮರ್ ಜೋಕುಲು ಬೊಕ್ಕ ಅಕುಲು ಬಾಕಿದ 2 ಜನ ಮುದ್ದೆ ಕಳಲ ಬಕ್ಕ ಒಂಜಿ ತಂಗಡಿ ಅವ ಅಮರತ್ತು ನೆಕ್ಸ್ಟ್ ಒಪ್ಪು ಬಿಟ್ಟಿನ ಆಡ್ ಬಕ್ಕ ತಂಗಡಿನ ಕಣ್ಣನೆ ಅವು ಕೆಲಗೈಟ್ ಪೊಸಗಳೆಲ್ಲ ಬಂದ್ಪೇರು ಕೆಲಗೈಟ್ ಕಾರಣಗಳೆಲ್ಲ ಬಂದ್ಪೇರು ಐಟ್ ಇನ್ನೆಟ್ ಬತ್ತನಂಡ ಕೇಲದ ಪೆರ್ನು ಅವು ತಂಗಡಿ ತನಿಮಾನಿಗನ ಕಣ್ಣನೆ ಅವಕ್ಕ ಭದ್ರಬಾರಿ ಕಡಂಜು ಅವಕ್ಕ ಹೊಸ ಸೇರಿಗಡು ಎಲಿಯಾಲ ಬಾಲು ಮಾಡಿದ ಕತಪ್ಪು ಆ ಎಲಿಯಾಲ ಬಾಲು ಮಾಡಿದ ಜನ ಸೇರಿನ ಹೊಸ ಶಕ್ತಿಯವು ಮುಗೇರಿ ಶಕ್ತಿಯವು ಅವು ಇತ್ತೆ ಬೈದರ್ಲೆ ನೆಟ್ ಪಿರಾವಡೊಂಜಿ ಕುಜುಂಬ ಕಾಂಜಲಕನೆ ನೆಟ್ ಹೆಚ್ಚಿನಕ್ಲೆಗ್ ನೆತ್ತ ಪುದಾರ್ಲು ಗೊತ್ತಿಜ್ಜಿಂದ ಎಂದಕ್ಕೆ ನನ್ನೊಂಜು ಸೂಕ್ಷ್ಮವಾಯಿನಂಚಿತ್ತನ ಸಂಗತಿ ಈ ಆರಾಧನಾ ಪರಂಪರೆಡ್ ನಮ್ಮ ಕೋಟಿ ಚೆನ್ನೈರ್ನ ಉಲ್ಲೇಖನ ನಮಕ್ ಏನೊಂದು ಬರ್ಪ ಇತ್ತ ಈ ಮೊಗೇರ್ಲನ ಪಾರ್ದನ ತೂಂಡ ಆತನ ಮದಿಪುದ ತೂಂಡ ನಮ್ಮ
ಆ ಕೋಟಿ ಚೆನ್ನೈರ್ನ ಉಲ್ಲೇಖ ಅತ್ತಂದಂಡ ಏರಾಜ ಬರ್ಕೆದ ಉಲ್ಲೇಖ ದೇಯಿ ಬೈದಿನ ಉಲ್ಲೇಖ ಸೊನ್ನೆ ಸೋಮು ಬೈದಿನ ಉಲ್ಲೇಖ ಬರ್ಪುಂಡು ಒಂದು ಎಂಚ ಒಲ್ಪ ಕತೆ ಇಟ್ಟು ಬರ್ಪುಂಡು ಒಂದು ಮೂಲತಃ మన కథానిక తువ్వర పోనుందంట ఈ 2-3 దైవక తన్ని మానిక ಅಕ್ಲನ ಅಮ್ಮಿರಿ ಕಾರ್ಲ ಭೈರವಸರ ಓಡಿತಾರೆ ಕಾರ್ಲ ಬಾಲೆ ಬರ ಒಂದು ಓಡಿಂದ ಒವ್ವ ಒಂಜಿ ಪ್ರಕರಣಡು ಓಡಿ ಕಾರ್ಲ ಬುಡುದು 2-3 ಬರಡಾಂಡ್ 2-3 ಬರ್ನಾಗ ಅದಕ್ಕೆ 2-3 ದೇರನ ಬಲ್ಲಾಳ್ರು ಎಂಗ್ಲಿನಿ ಪುದರ್ ಬಣಪ ಆನೆ ಪುದರ್ ಪನ್ನೇರ ಬಲ್ಲಿ ಎಂಗುಲು 2-3 ಬಾರಿ ಬಲ್ಲಾಳ್ರು ಅನ್ನೋಡು ಆ ಕಾಲಡು ಪುದರ್ ಪನ್ನೇರ 2-3 ಬಾರಿ ಬಲ್ಲಾಳ್ರು ಆರು ಆ ಓಡಿಗೆ ಆಶೆ ಕೊರ್ಪೇರು ಕ್ರಮೇಣ ಆ ಓಡಿದಾದ ಬಲ್ಲಾಳ್ರನ್ನ ಒಂಜಿ ನಂಬಿಕೆ ಆಳುವಾಪಿ ಅದಾಗ ಆರು ಅನಿಲಾಜ ಬೈಲು ಅವು ನಮ್ಮನ್ನ ಈ ಏರಾಜ ಬರಡಿಪ್ಪನ ಅಲ್ಪ ತನ್ನಿಗುಡಿ ಅನ್ಪ ವಾಸ್ತವಿತ್ನ ಒಂಜಿ ಮುಗಿಯರ ಕುಟುಂಬ ಆ ಮುಗಿಯರ ಕುಟುಂಬದ ಪೊಣ್ಣು ಕುಂಜಿ ಮಟ್ಟಿದಿ ಆ ಕುಂಜಿ ಮಾದಕ್ಕು ಮಟ್ಟಿದಿನ ಓಡಿಗೆ ಮದ್ಮೆ ಅಲ್ಪೇರಿ ಮದ್ಮೆ ಮಲ್ತಿ ಬಕ್ಕ ಅಲ್ಪನೆ 2-3 ಬಜಿಲಡ್ಕತಾವು ಒಂದು ಜಾಗ ಉಂಡು 2-3 ಬಜಿಲಡ್ಕತಾವು ಅಕ್ಲೆಗೆ ಆಶೆ ಕೊರ್ಪೇರಿ ಅಲ್ಪನೆ ಅಕ್ಲೆನ ಸಂಸಾರ ನಡದು ಅಕ್ಲೆಗೆ ಅಮ್ಮರ್ ಜೋಕುಲು ಪುಟ್ಟುವ ಒಂಜಿ ಆಣು ಒಂಜಿ ಪೊಣ್ಣು ಆಂಡ ಆ ಕಾಲದ ಕಟ್ಟಬೇಕಾದ್ರೆ ಪುದರ್ ಏರ್ದಿವಡು ಆ ಊರದ ಜೀವರ್ಸ ಅವತ್ತಂದೆ ಓಡಿ ಬಂಡ ದೇರನ ಬಳ್ಳರಿಗೆ ಭಾರಿ ಮೋಕೆದ ಜನ ನಂಬಿಕೆ ಜನ ಅಂಚಾದ ಓಡಿ ತನ್ನ ಜೋಕ್ಲಿನ ಕೊಂಡದ್ದು ಬಳ್ಳಾಳ್ರ ಕೈ ಕೊರ್ಪೆ ಅದ ಬಳ್ಳಾಳ್ರ ಪುದರ್ ದೀಪನು ಆ ಸುರುತ ಆಣಮನೆ ಕಟ್ಟಿ ಬರ್ತದು ಪನ್ಪೇರೆ ಈ 2-3 ಬದಿಕಲ್ಲು ಬಾಳ್ನಾಥ್ ಬಾಳ್ ಚಂದ ಬಾಳೋಡು ಅಂಚಾದ ಇನ್ನ ಪುದರ್ 2-3 ದೈ ಒಂದು ಆನ ಮೂಲ ಅಮ್ಮೇರೂರ ಕಾರ್ಕಳ ಆಂಡದ ಮೂಲ 2-3 ಫುಟ್ನ ಕಾರಣಗ 6 ದೀಪನ ಪುದರ್ 2-3 ದೇರ ಬಳ್ಳಾಳ್ರು ಅಂಚಿನ ತಂಗಡಿ ಕೊನ್ಪೇರಿ ನೀಗ ತನ್ನಿ ಗುಡ್ಡದ ವರಬಲ ಮಗ ಅಂಚದಿ ತನ್ನಿ ಮಾನಿಗಾನ್ ತನ್ನಿ ಗುಡ್ಡದ ಪುದರಡು ಆ ತನ್ನಿ ಮಾನಿಗ ಪೊಣ್ಣಾಗೆ 2-3 ದಯ್ಯು ಅಂಚೆ ಜೋಕುಲು ಪುಟ್ಟುವೇರು ಬಕ್ಕ ಆಗ್ಲಿಗೆ ಅಪ್ಪೆಗೆ ಅಂತರ ಬರ್ಪುಣ ಅಮ್ಮಿರ ಅಂತರ ಬರ್ಪುಣ ತೀರಿ ಬಕ್ಕ ಜೋಕುಲು ಬುಳೆಂದು ಬೋಪೇರಿ ಒಂಜಿ 7-2 ವರ್ಷ ಬಂದಾಗ ನಿಕ್ಲೆ ಗೊತ್ತು ಸಾಮಾನ್ಯವಾದ ಎಲ್ಲಿ ಜೋಕುಲಿಗೆ ಕೊಂಡಾಟ ಜಾಸ್ತಿ ಜೋಕುಲು ಮಲ್ಲ ಮಲ್ಲ ಕೊಂಡಾಟ ಕಮ್ಮಿ ಅಂತ ಬರ್ಪುಡು ಅದ ಮುಕ್ಕಲು ಜೋಕುಲು ಹೆಂಗೆ ಒಂಜಿ ಭಾವನೆ ಬರ್ಪುಂಡು ಎಂಗ್ಲಿನ ದೇರನಲ್ಲ ಎಂಗ್ಲಿನ ಉನ್ನಲ್ತೊಂದು ಕೊಂತ ಬೇಜಾರು ಮಲ್ತೊಂದಿರಂದೆ ಅಂಚಕುಲು ದೇರನ ಬಳ್ಳಾರ ಪಣಂದನೆ ಅಕುಲು ಪಿದಾಡ್ನು ನಾನು ಎಂಗ್ಲ ಮೂಲ ಆಶೆ ಬಡ್ಚಿ ಬಟ್ ಅಕಲೆ ಒಂದು ವಿಷಯ ಗೊತ್ತಿಪ್ಪಡು ಎಂಗ್ಲನ ಅಪ್ಪೆನೂರು ಅನಿಲಾಜ ಬೈಲೆ ಅಪ್ಪನ ಅಲ್ಪನ ಏರನಲ್ಲಿ ಎಂಗ್ಲನ ಜಾತಿ ಕಟ್ಟ ದಿಕ್ಲೆ ತೆರಂದಂಡ ಎಂಗ್ಲ ಅಕ್ಲಿನ ಮೋಕೆ ದಿಕ್ಕಳು ಮಂದು ಮಕ್ಕಳು ಅಲ್ಲಿ ತೆರೆದು ಜಾತಿ ಬಿದಾಡ್ನು ಅನಿಲಾಜ ಬೈಲೆ 2-3 ಬೊಟ್ಟು ಚಿಟ್ಟೆಡ್ದು ಸೀತ ಅನಿಲಾಜ ಬೈಲು ಪೋಪುನು ಅಂಚ ಅನಿಲಾಜ ಬೈಲು ಪೋನಾಗ ಆತಾದಿರ ಅವೇ ಸಂದರ್ಭಡು ದೇವಿ ಬೈದು ಪೆದ್ಮೆ ಆಯ್ಪೇರು ಆರು ಕಲಿಮಾರ ಕಟ್ಟೆಗೆ ಪೊರ್ತು ಕಳಸರು ಬತ್ತಿಪೇರು ಈ ಮಕ್ಕಳು ಅನಿಲಾಜ ಬೈಲ್ದ ಕಟ್ಟಬನಿಟ್ಟು ಪೋನಾಗ ಆರು ದೇವಿ ಬೈದು ತೂಪೇರು ಲೆತ್ತಿಗೆ ಏನು ಬೇರೆ ಉಲ್ಲೇಖ ಬಾರಿ ಪೊರು ಬರ್ಪುಂಡು ಸಂಜೆ ಆಗ್ಲು ಸೊರ್ಕುದು ಒಪ್ಪುನ ಜೋಕುಲಂಡ ಬಾಮಿ ಲೆತಾಲೆ ಉಲ್ಲೇಖ ಬರ್ಪುಂಡು ಅಂಚ 2 ಜನ ಜೋಕುಲೆ ತರ್ಪೇರಿ ಲೆತ್ತೋದಕ್ಕೆ ಏನು ಬೇಕು ಅದು ಫಲ ಬಂದು ಅದಕ್ಕೆ ಜೋ ಇಂಚೆಂಜಗಳ ದಾರುಣ ಕಥೆ ಅನ್ಪೇರು ಬಟ್ ಅನಿಲಾಜ ಬೈಲು ಎಂಗ್ಲ ಅಪ್ಪೆಮ್ಮನ ಹಿತ್ತರಿಗೆ ಅಂಚೆಗಳು ಇಂಚೆ ಬತ್ತ ಓಲ್ ತಾದಿಗೆ ಐಪ ಅನ್ಪೇರು ಅಪ್ಪನಿಗಳು ಬತ್ತ ಇಂದೇ ತಾದಿ ಬತ್ತಾರೆ ಅಂಚೆ ಮಾಡಿ ತನ್ನಿ ಗುಡ್ಡೆ ನೀನು ಏರ್ಲಿಜ್ಜೇರು ಅಲ್ವಾ ಮುಗಿಯರು ಏರ್ಲಿಜ್ಜೇರು ನೀಗಳು ಬೈದರ ಜಗಲಿ ಅಂತ ಅದು ಜೋಕುಲಿಗೆ ಉಂತರೆ ಆ ಒಂದು ಜಗಲಿಗೆ ಅಕ್ಕಳು ತರೆ ತಿರುಗಿ ಬೂರ್ವೇರು ಅದಕ್ಕೆ ನನ್ನ ಜೋಕುಲಿಗೆ ತರೆದಂಚು ನೀರು ಕೊರಕ ಬಂದ ಸ್ವಲ್ಪ ನೀರಿಜ್ಜಿ ಅಲ್ಪ ಇಪ್ಪನ ಕಲಿ ಅದ మీరు ಅನಿವಾರ್ಯವಾದ ಆ ಕಲಿಂದ ಒಂದು ಕುಜಿಲಿ ಜೋಕ್ಲೆ ಬಾಯ ಮಾಡಿದ್ರಿ ಜೋಕ್ಲ ಉಲ್ಲಾಸ ಲಕ್ಕುಂತವೇರು ಲಕ್ಕುದಂತದ್ದು ಆಕಲಿಗೆ ಸಮಾಧಾನ ಮಾಡ್ತು ಜೋಕ್ಲೆ ಎದುರು ಬೋಪೇರು ಎದುರು ಹೋಗಿ ಕೂಡಲೇ ಅದ ಮುಟ್ಟ ಖಾಲಿಯವನ್ನ ಕಲಿ ಆನಿ ಕೇವಲ ಅರ್ಧ ಗಂಟೆ ಪೂರ ಕಲಿ ಖಾಲಿ ಆಂಡ ಅದಕ್ಕೆ ದೇವಿ ಬೈತೆ ಎಂದುಂಡು ಅప్పుడు ఎంచినాండ ఈ జోకులు ఎంచిన విశేష ఎప్పుడు పిరలు ఎప్పుడు వేరు కుళ్ళవేరు పక్కన ఒళ్ళ ముడిచి ఎన్న బూడే ఇప్పుడు వందుకుల్లవేరు ఆ పొడుతుడు 6 కోటి జన ఎరిగారు పెద్దమేదారు ಬಂಜಿನಾರ 6 ಬಂಜಿನಾರ ಆ ಟೈಮ್ ಅಂಚೆ ಬತ್ತನಕಲು ಏರಾಜ ಬರ್ಕ ಇರ್ಪೇರು ಅಂಚೆ ಆಂಡ ಏರಾಜ ಬರ್ಕೆಟ್ಲ ಜಾಸ್ತಿ ಸಮಯ ದೇವಿ ಬೈ ತಪ್ಪಿನಟ್ಟು ಉಂತಾರೆ ಆಜಿ ತಪ್ಪನಾಗ ಬಕ್ಕ ಒಂಜಿ ವರ್ಷದ ಕಾಲಮಾನದಲ್ಲೇ 6 ಕರೆದು ಹೋಗ್ಪೇರು ಆಡ್ಬೇಕ ಕೋಟಿ ಜನರ ಕಾಲ ಹಾಕೊಂಡು ಕೋಟಿ ಜನ ನಕಲು ಬಕ್ಕ ಮಕ್ಕಳು ಜಾಸ್ತಿ ಒಟ್ಟು ಉಪ್ಪಿಜೇರು ಕೋಟಿ ಜನ ಇರುಂಚರು ಪ್ರಾಯ ಬತ್ತ ಬಕ್ಕ ಅಕಲು ಸೀದ ಬಲಿಪನಾನರಿಗೆ ಪಾಂಗಳಗರಿಗೆ ಸಾಧಕ ಕಲ್ಪರು ಹೋಗ್ಪೇರು ಆ ಸಂದರ್ಭಡು ಅಕ್ಲನ ಕಂಡದ ಪುರ ಈ ವೇಲಪುರ ಮಕ್ಕಳು ಮುಗಿಯರು 2-3 ದೈವಕ್ಕೆ ತನಿಮಾನಿಗ ಈ ಅವಿಡ್ ದುಂಬು ದೇವಿ ಬೈದ್ಯತೆ ಮರಣ ಆವಿಡ್ ದುಂಬು ಆ ಸಾರಗೋ ಬಚ್ಚಂಗಳು ಇತ್ತಿನ ಏರಾಜ ಬರಕೆ ಆ ಏರಾಜ ಬರಕೆ ಸಾರಗೋ ಬಚ್ಚಲಿ ಬರ್ಪಂಜ ಕೆಲವು ಸೀಕ್ಲಿನ ಮರ್ದು ಬರದಂದು ಕೇಲ ಹೊಡೆದು ಕೇಲತ ಪೆರುನ್ ಬರ್ಪಿ ಆ ಕೇಲತ ಪೆರುನ ಅರಮನೆ ಇತ್ತಲುಂಡು ಕಲ್ಲರಮನೆ ಇತ್ತಲುಂಡು ಕೇಳ ಉಂಡುತ್ತೆ ಆ ಕೇಲತ ಪೆರುನು ಬತ್ತಿ ಬಕ್ಕ ದೇವಿ ಬೈದ್ಯಕ್ಕೆ ಏನು ಬೇರೆ ಪೊಲಬಿಗೆ ಏನು ಬೇರೆ ಬಕ್ಕ ಮುಗಿಯರ ಜಾತಿ ಒಂಜೆ ಆದಿಕೆ ಬೇರೆ ಅಪ್ಪನ ಎಂಕ್ಲನ ನೆಟ್ಲ ಒಂಜಿ ಪೊಣ್ಣುಲ್ಲ ಮದಿಮೆ ಆಪನ ಅಂದ ಐಕತ್ ಕೇಲತ ಪೆರು ಮನ್ಪೆ ಅಪ್ಪೆರ ಈರು ಪಣ್ಣ ಬಕ್ಕ ಮದ್ಮೆ ಆಪೆ ಎಂಕ್ಲ ಎದುರು ಬೇರೆ ಏರ್ಲೆಜ್ಜೇರು ಯಾನು ಮದಿಮೆ ಆಪೆ ಅದಾಗ పగ్గుడు 18 పోపునాని గురువార దినమానదాని ఆని దేవి వైద్యతి కేలత పెరునుగుల
ತನಿ ಮಾನಿಗಳ ಮದ್ಮೆ ಮಲ್ದು ಕೊಡ್ಪೇರು ಇಪ್ಪುನಗ ಅವು ಕಟ್ಲೆ ಇನಿಕ್ಲ ಎಂಗ್ಲ ನೇಮಡು ಉಂಡು ಬೇತ ವಾ ಮುಗೇರ ನೇಮಡು ತೂರ ದಿಕ್ಕುಜಿ ಈ ಮುಗೇರ ನೇಮಡು ಅವು ಬಹಳ ವಿಶೇಷ ಮದಿಮೇದ ಕಟ್ಲೆ ಭಾರಿ ವಿಶೇಷ ತನಿ ಮಾನಿಯ ಬಗ್ಗೆ ಕೆಲಸ ಬೇರುನು ಈ ಮದ್ಮೆಗೆ ಬದಿಗೊರ್ಮ ಕಟ್ಲೆ ಎತ್ತದೆ ಎಂಕ್ಲ ನೈಟ್ ಪೊಣ್ಣಗ ಬದಿಕೊರುಡು ಕೇಳದ ಬೇರುಂಡ ಬದಿಕೊರದ ಆಲಜ್ಜಿ ಅದು ಪನ್ಪೆ ಅಪ್ಪೆರ ಎಂಡ ಕೊರಿಯದ ಆಲಜ್ಜಿ ಅಂಡ ಯಾನು ಬುಲಸಾಗಲ ಮನ್ನ ಒಂಜಿಗೆ ನರಕಿರಂಗುಂಡು ಅವೇ ನಡು ಕೊರುವ್ಯಾನ್ ಬಕ್ಕ ಒಂಜಿಗೆ ನರಕಿರಂಗ್ ಕೊರ್ದು ಅಯ್ಯ ತನಿ ಮನೆಗೆ ಮದ್ಮೆ ಆಪಿನಿ ಅಂಚ ಕೋಟಿ ಜನರ ಬಾಂಧವ್ಯ ಜಾಸ್ತಿ ಪುಜಿ ಪಿರ ಬತ್ತಿಬಕ್ಕ ಪಿರ ಬತ್ತಿಬಕ್ಕಲಾಗಲೇ ಜಾಸ್ತಿ ಹೊರತು ಕೋಟಿ ಜನರ ಬಗ್ಗೆ 2-3 ದಿನ ಒಟ್ಟು ಇಪ್ಪುಜಿ ಇರಕ್ಲು ದಾಪನಾಗ ಬತ್ತಿನ ಒಂದೇ ಸಮಯ ಹಿಡಕ್ಲಿ ಪ್ರಕರಣ ಅದು ಅಕಲು ಪಡುಮಲ್ದ ಬೂಡು ಗಡುಜತ್ತು ಹೋದು 2-3 ಸೇರ್ನ ಕಟ್ಲೆ ಬರ್ಪುಂಡು ಮೂಲ ಕತೆ ತುಲೆ 2-3 ಪುಟ್ಟಿನ 2-3 ದೈವಕ ಮಾನಿಗ ಆ ಊರನ್ನ ಬಿಡುದು ಪಡುಮಲ ಸೇರಿಯರಿ ಪಡುಮಲನ ಪುಟ್ಟಿನ ಅಂಚೆತ್ನ ಕೋಟಿ ವಚನ ಈಗರು ಬಿಡುದು 2-3 ಸೇರ್ತಾರೆ ಅವು ಭಾರಿ ವಿಶೇಷ ಎಂಚರ ಕೆಲವು ಪ್ರಕರಣ ಹಾಕೊಂಡು ಈ ಕೋಟಿ ಜನ ಏರಾಜಿ ಒಪ್ಪಿರು ಏರಾಜೆ ಬಡಬಲ್ಲ ರಾಜ್ಯ ಅಲ್ಪ ಆಕುಲಂಜಿ ಎಕ್ಕಡಕ ಏರಿಯಾಗಳು ಗುತ್ತು ಮಕ್ಕಳಿಗೆ ಕೊರಪಿರು ಬಡಗಳು ಕೊರಪಿರು ಅಲ್ಪ ಬೆನ್ನಿಬುಲ್ ಅಲ್ಪೇರು ಅಲ್ಪ ಬೆನ್ನಿ ಮಲ್ತದ ಮಕ್ಕಳು ಗೇಣಿ 2-3 ದೇರ ಬಲ್ಲ ಕೊರಡು ತುಂಬಾ ಸಮಯ ಅಲ್ಲ ಈ ಗೇಣಿ ಬರ್ಪುಜಿ ಅದು ಎತ್ಕೇನೆ ಬೇರೆ ದಾನಿ ಜೋಕುಲೆ ಯಾ ನಿಗಲಿಗೆ ಜಾಗ ಬರ್ತದೆ ಗೇಣಿಗಳು ಜರಸ ಅಂದ್ ಅದ ಮಕ್ಕಳು ಮಲ್ಪೇರೆ ದಾದ ಮಲ್ಪ ಮುಲ್ಲಾಯ ಮಲ್ತಿನ ಬುಲೆಪುರ ಕಾಡ್ದ ಮುರುಗಲ್ ತಿನ್ನೋದಿಲ್ಲ ಹೆಂಗು ದಾದ ಮಲ್ಪಿನಿಂದ ನಿಂಗೆ ಕಾರಣ ದಾದ ಈ 2-3 ಬಲ್ಲರಿಗೆ ಸುರುಟೆ ಬಡ ಅರಸರಿ ಅಂಚದಾರಿಗೆ ಸೇನಾ ಬಲ ತುಂಬ ಕಮ್ಮಿ ಇತ್ತದೆ ಅಂಚದಾರ ಬೋಂಟದ ಪದ್ಧತಿನೇ ಬಿಡಿದು ಬಿಡ್ತೀರಿ ಆ ಬೋಂಟದ ಪದ್ಧತಿ ಉಂಟೇನ ಕಾರಣಕ್ಕೆ ಕಾಡು ಮುರುಗಲ್ ಜಾಸ್ತಿ ಅದು ನಾಡು ಬರೋದಿಲ್ಲ ನಾಡ್ದ ಪೈಲು ಮುಗಳು ಒಲಿತ್ಕೊಂಡಿ ಅದ ಬಂದ್ಬೇಕು ಕೋಳಿ ಎಂಗ್ಲೆ ಕೊಂಚ ಅಪ್ಪಣೆ ಕೊರಲಿ ಎಂಗ್ಲು ಬೋಂಟೆ ದೇರುವ ಆ ಕಾರಣ ಅಂಚದು ಆ ಬೋಂಟೆ ದೇರೋಡು ಏರು ಬೋಣಿಗಳಿಗೆ ಅದು ಮುಗಲಿ ಗೊತ್ತಿಪ್ಪುಂಡು ಎಂಗ್ಲ ಏರದೇ ಬರಕಡೆ ಒಕ್ಕಳಿಪಿನ ಜೋಕುಲು ಬಾರಿ ಬೋಂಟೆಡ್ ಬಾರಿ ಮಲ್ಲ ಬಿರ್ಸರಿಂದ ಅದು ಮುಗಿಲಿಗೆ ಬಾರಿ ಬೀರ್ಸದಾಗ ಹೋಗ್ತಾನೆ ಬೋಂಟೆಡ್ ಅಂಚ ಮುಗಲು ಕೋಟಿ ಜನರು ಮುಗ್ಲು ಎಲ್ಲೇ ಬಿಡವೇರು ಬೋಂಟೆಗಿಂದ ಅವೇ ಸಂದರ್ಭಡು ಕಾನದ ಕಟ್ಟದಿರ ಕುಡಂಜ ಶಕ್ತಿ ಇಲ್ಲ ಅಕ್ಲಿನ ಬರಲೇ ಬಿಡವೇರು ಅಂಚ ಪೂರ ಒಟ್ಟು ಸೇರಿದ ಮುಕ್ಕಳು ಈ ಕೋಟಿ ಜನರು ಮುಗಿಯರ್ಲು ಮಗ ಕಾನದ ಕಟ್ಟದ್ರೆ ಒಟ್ಟಾದ ಬೋಂಟೆ ದೇರ್ವೇರು ಅಂಚ ಮಕ್ಕಳಿನ ಒಟ್ಟುಗನ ಸಂಬಂಧ ಒಡೆಮುಟ್ಟು ಪೋನಾಗ ಅವು ಲಾಸ್ಟ್ಗೆ ಅಕ್ಕಳು ದೈವತ್ವ ಏರ್ನ ಮುಟ್ಟಲ್ಲ ಅಕ್ಕಳು ಸಂಬಂಧ ಪೋಂಡು ಅಡಿಮುಟ್ಟಲು ಕೋಟಿ ಜನರ ಸಂಬಂಧ ಅಡಿಮುಟ್ಟ ಪೋಡು ಅವು ಬೋಟದ ಪ್ರಕಾರ ಒಂದು ನೆವನ ಮಾತ್ರ ಆ ನೆವನೋಡು ಅಕ್ಕಳಿಗೆ ಬ್ರಹ್ಮತ್ವ ಏರೋಡು ಅಥವಾ ಆಯಾಯ ಜಾತಿದ ಕುಲದೈವಲಾದ ಮೆರೆಗೋಡು ಐಕೊಂಜ ಆ ಪ್ರಕರಣ ಖಾಲಿ ನೆವನ ಮಾತ್ರ ಈ ಪಂಜದ ಬಳ್ಳಾಲರಿಗೆ ಬಕ್ಕ ಮೊಗಲಿಗೆ 2-3 ಬಳ್ಳಾಲರಿಗೆ ಆಪಣದ ವ್ಯಾಜ್ಯ ಗಡಿತ ವ್ಯಾಜ್ಯ ಅಪಗ ಐದು ಬೊಕ್ಕ ಮುಕ್ಕುಲು ಇತ್ತ ಆತ್ನೇಟ ಒಂಜಿ ಕಾಯೊಡಿತ್ತಿನಕುಲು ಮಾಯೋಗ ವಾಪಡ್ತು ಸೇರೋಡು ಆಕ್ಚುಲಿ ಒಂದು ಈ ಗಣಿತ ವ್ಯಾಜ್ಯದ ಉಂಡು ಅವು ಇತಿಹಾಸ ದಾಖಲಾತಂದೆ ಬಹಮನಿ ಸುಲ್ತಾನೆ ಆ ದಂಡಯಾತ್ರೆ ಬರನಾಗ ಅದಾಗ ನಮ್ಮ ಈ ತುಳುವ ರಾಜ್ಯೋಡು ಆಗ ಸಹಾಯ ಮಾಡ್ತೀನಿ 2-3 ದೇರರ ಬಳ್ಳಲ್ರು ಮಾತ್ರ ಐಕ್ 2-3 ದೇರರ ಬಳ್ಳಲ್ರಿಗೆ ಒಂಜಿ 12 ಮುಡಿ ಬರ್ಪನ ಉಂಬಳಿ ಕಂಡ ಕೊರ್ದುಡ್ಪೇರು ಅವು ಏರನ ಬುದರಲಿಜ್ಜಿ ಪಂಜದ ಬುದರಲಿಜ್ಜಿ ಮೇರ ಬುದರಲಿಜ್ಜಿ ಇದು 2-3 ಬಂದು ಬುದರುಂಡು 2-3 ಬಣ್ಣದಾದ ಒಟ್ಟು 2 ಊರದ ಒಕ್ಕೂಟ ಎಡ್ಮ ಊರದ ಒಕ್ಕೂಟ ಅವು ಪಂಜ ಭಾಗದ ಒಟ್ಟು ಪಂಜಮಾಗಣದ 4 ಗ್ರಾಮ ಬೆಳ್ಳಾರ ಮಾಗಣದ 4 ಗ್ರಾಮ 3 ಗ್ರಾಮ ಒಟ್ಟು ಸೇರಿದ ಒಟ್ಟು 7 ಗ್ರಾಮ ಇಲ್ಲ ಅప్పుడు 8 ಊರು ಹೋವು ಈ 12 ಮುಡಿ ಐಕ್ ಬುದರಿಜ್ಜಿ ಅವು ವ್ಯಾಜ್ಯಡಿತಿನ ಒಂಜಿ ಕಾಲಡ್ ಅವು 810 ಐರೈತ ಇತಿಹಾಸ ತುಂದಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಾಚೀನ ಇತಿಹಾಸ ಅಲ್ಪ 800 ಬಂದು ಇಜ್ಜಿ ಅಲ್ಪ ಅಲ್ಪ ಎಡಂಬೂರು ಕೋಟಿ ಜನರ ಮೂಲ ಪಾಡ್ದನುಂಡು ಭಾಷೆಯಲ್ಲಿ ಮಿಷನ್ ಸಂಪಾದನೆ ಮಾಡ್ತೀನ ಐಟ್ಲೆ ಪುನಃ ಎಡಂಬೂರು ಅದು ಎಡಂಬೂರು ಬಂದಾಗ ಇವತ್ತು 7 ಗ್ರಾಮದ ಒಕ್ಕೂಟ ಅವು ಒಂದು ಕುಡಂಜಿ ಹೊಸ ಗ್ರಾಮ ಇರ್ಬೇಕು ನೆಕ್ಕು ದುಂಬಗೆ 50 ಬಂದು ಉದಾರಾಣ ಆ ಗ್ರಾಮಕ್ಕೂ ಅಂಚ ಎಡ್ಮೂರು ಇಂಚ 2-3 ಈ ಬೋಟದ ಬಗ್ಗೆ ನಾಪುಡು ಖಾಲಿ ಅವು ಪಂಜಿ ಬೋಟದ ನೆವನ ಮಾತ್ರ ಈ ನೆವನ ಏತು ಫೋನ್ ಬಂದಾಗ ಈ ಮಕ್ಕಳು ಕೋಟಿ ಜನರು ಮುರುಗ ಜೈಫಿಯರ್ ಮುರುಗ ಜೈತಿ ಬಕ್ಕ ಅದಾಗ 2-3 ದೈ ಬಕ್ಕ ಕೇಳ್ತಾ ಬೇರೆ ಮರ್ಪೇರು ಅಕ್ಕಲ ಬೋಂಟೆಗೆ ಸಮಪಾಲದ ಬೆಂತ ನಕಲು ಅಕ್ಲ ಬೇರೆ ಒಲ್ಲಯ ನಿಗ್ಲಿತವೆ ಅಂತ ನಿಗ್ಲಿನ ಎಂಗ್ಲೆ ಬೆಂತ ಆಂಡ ಎಂಗ್ಲೆ ಕೊಂಚ ಎಂಗ್ಲೆ ಅಂಬುದ ಒಂಜಿ ಅವಕಾಶ ಕೊಡಿ ಜರಸ ಒಂದು ಎಂಗ್ಲೆ ಬಿರುಬಗ್ಗದ ಅವಕಾಶ
ಅದಕ್ಕೆ ಚೆನ್ನೈ ಬಕ್ಕ ಕೋಟಿ ಪಾತಿರ ಬೇರೆ ಅವಡ್ದು ಅಕ್ಕಲಿಗೆ ಬೋಂಟೆ ಸಿಕ್ಕಂದ ಸಂದರ್ಭಡು ಬೇರೆ ಬೇರೆ ಬಟ್ಟಿನ ರೂಪ ಬರ್ತು ಪನ್ಪೇರು ನಿಖಿಲ್ ಪೋಲೆ ಆ ತುಪ್ಪಕಲ್ಲ ಮಲೆಟ್ಟು ಒಂಜಿನ ಕಾಡ್ದೇ ಇರಲಿ ಅಲ್ಪ ನಿಖಲಿಗೆ ಭೂಮಿ ಉಂಡಾನಾಗ ಉದಯಾನ ಚಿತ್ತ 4 ದಾಡಗದ ಪಂಜುಂಡು ಅವು ಪಂಜಿ ನಿಖಲಿಗೆ ಬೋಂಟೆ ಸಿಕ್ಕುಂಡು ಬಟ್ ಆ ಪಂಜಿಯರು ಆ ಪಂಜುರ್ಲಿ ಈ ಬ್ರಹ್ಮೇರೆ ಕಳವಡ್ಪುನು ಒಂದು ನೆವನ ಅಕ್ಕಲಿಗೆ ಒಂಜಿ ದೈವತ್ತುಗೆ 2 ಐಕೊಂದು ನೆವನ ಬೋಡು ಆ ಕಾರಣ ಕಳಬಿಡ್ತ ಪಂಜಿ ಅಂಜದು ಈ 2-3 ಪ್ರಕಾರ ಆಗ್ಬಿಡು ಬೋಂಟೆ ಹಾಕೊಂಡು ಅದಾಗ ಕೋಟ್ ಚೆನ್ನೈ ಬಕ್ಕ ಮುಗ್ಲು ಪನ್ಪೇರು ಅಪ್ಪಣ ಈ ಮುಗೇರ್ಲು ಒಂಜಿ ಬಿರು ಬಗರ್ಲು ಪೊರ್ಲು ಬೋಡು ಅಪ್ಪಣ ದಾದ ಅಲ್ಪನು ಆ ಬಟ್ಟುಗಳು ಚಿಂತನ ಇಂದ್ರಗಿಂಡದ ಜಲ ತೀರ್ಥನು ನಾಗದರ್ಭದ ಕಡ್ಡಿಡು ಆ ಪಂಜದ ಕೆಬಿಕ್ ಬಾಡ್ಬೇರು ಅದಾಗ ಆ ಸೈತನ ಪಂಜಿ ಜೀವ ಕಳೆದ ಲಕ್ಕೊಂಡು ಬಲ್ಪುಡು ಲಕ್ಕದು ಬಲ್ತು ಪಂಜದ ಗಡಿಗೆ ಹೋಗ್ಬಿಡು ಪಂಜದ ಗಡಿಗೆ ಹೋಗ್ಬಿಡು ಅವೇನು ಮಕ್ಕಳು 2-3 ದೈವಕ್ಕ ಪೆರ್ನು ಪೆರಿಬತ್ ಬೇರೆವೇನು ಒಡೆಬೋಣದು ಮಕ್ಕಳು ಬೆರಿಪತ್ತು ಉಪ್ಪನ ಅವಳು ಪಂಜದ ಗಡಿ ಬೋಡ್ತುಂಡು ಅವು ಗಡಿ ಪಂಜದ ಕ್ಯಾಮರಾ ಬಳ್ಳನ ಗಡಿ ಅದಾಗ ಪಂಜದ ಕ್ಯಾಮರಾಗಳನ್ನ ಮಕ್ಕಳಿಗೆ ಒಂಜಿ ಒಯ್ಯಗ ಯಾಪಡು ಒಯ್ಯಗ ಅದು ಕ್ಯಾಮರಾ ಬಳ್ಳಲ್ಲಿ ಅಡಿ ಬರ್ಪೇರು ಪಣ್ಪೇರು ನಿಖಿಲ್ ಏರು ಜೋಕುಲೆ ಎನ್ನ ಪಂಜದ ಗಡಿಗೆ ಬತ್ತು ನಿಖಿಲ್ ಅಡೆ ಬಲ್ಪಿ ಏರಿಂದು ಅದ ಮಕ್ಕಳು 2-3 ಅನ್ಪೇರು ಎಂಗುಲು ಏರಾದೇ ಬರ್ಕೇಡು ಅಪ್ಪ ದೇವಿ ಬೇತನ ನೆಟ್ಟು ಸಜ್ಜಿಡು ಬುಲೆದು ಸಜ್ಜಿಡು ಬಲೆದ ಜೋಕುಲು ಒಂದು ನಿಖಿಲ್ ಉಲ್ಲ ಏರು ಅದನ್ನು ಎಂಗ್ಲ ಕೋಟಿ ಚೆನ್ನೈ ಬಕ್ಕ ಕೋಟಿ ಬಕ್ಕ ಚೆನ್ನೈ ಉಲ್ಲ ಏನು ಅನ್ಪೇರು ಕೋಟಿ ಚೆನ್ನೈ ಬಕ್ಕ ಪನ್ನಗ ಈ ಕೇಮರ ಬಳ್ಳಗ ಬಕ್ಕಲು ಪಿಸಿರು ಬರ್ಪಡು ದಾಯಪನಗ ಪಡುಮಳದ ಬಲ್ಲರು ದೂರ ದಿಪ್ಪರಿ ಎಂಗ್ಲೂರು ಇಂಚೆ ಅನರ್ಥ ಮಲ್ಪು ಇದಾಗಲಿ 10 ಬಂದು 10 ಪ್ರಯತ್ನಡು ಚಂದುಗುಡಿ ಸೋತು ಬೋಪಿ ಚಂದುಗುಡಿ ಪಂಚದೇನ ಮಂತ್ರಿ ಅಂಚೆ ಒಂದು ಪಗೆ ಹಾಕೊಂಡು ಅದಕ್ಕೆ ಈ ಮೊಕ್ಕಲೆ ಮುಖಾಂತರ ಎಂಚಾಣ ಮತ್ತು ಕೋಟಿ ಚೆನ್ನೈರನ್ನು ಈ ಕೊಳಲಾದ ಕಂಟకు చెప్పడు ಆ ಕಾರಣ ಗಚ್ಚ ಪನ್ಪೇರು ನಿನ್ನ ಉಲ್ಲಯ ಆತ್ಮಲ್ಲ ಉಲ್ಲಯನ ಪಂದು ಇಲ್ಲ ಅನ್ಪೇರು ಅದಕ್ಕೆ 2-3 ದೈವ ಕನ್ಪೆ ಎಂಗ್ಲನ ಪನ್ನೇಟ ಆಂಡು ಒಂಜಿ ಎನ್ನ ತನಿಖಲ ಪಂತಂದಂಡ ಒಂದು ಮೈಯ ಮೇಲೆ ಧರಿಸ್ಬೋದು ಅದಕ್ಕೆ ಕ್ಯಾಮರಾ ಪನ್ಪೇರು ನಿನ್ನ ಆತ್ಮಲ್ಲ ಉಲ್ಲಯ ಅಂದಂಡ ಜಪ್ಪಡು 7 ಮೊನೆ ನೆಕ್ಕಿಲೆಕ್ಕ ಕೊಂಡಾಡು ಜಪ್ಪಡು ಎಂಗ್ಲಲ್ಪ ತೂವನ್ ಬಾ ಅಗ್ಲನ್ನು ಕೊಳಲ್ ಲೆಪ್ಪಡು ಅದಂದು ಅಂಚೆ ಮನೆ ಒಯ್ಯಾಗ ಅಯ್ಯಾಪುಡು ಮೊಕ್ಕಲು ಅವೇನು ಪಂಜಿದ ಉಬ್ಬಳು ಬತ್ತದು 7 ಕೋಲು ಮುಟ್ಟು 2-3 ಒಯ್ಪೇರು ಅಕ್ಕಲು ಅಂಚು ಒಯ್ತುಂಡೆ ಅಂದು ಕಡೆಗೆ ಲಾಸ್ಟ್ಗೆ ದೆಯ್ಯು ಬಕ್ಕ ಪೆರ್ನು ಅవి 7 ಮುಟ್ಟು ಒಯ್ದು ಮಂಜಲ್ ಪೆರುವಲ್ಲ ಬಾದಕ್ಕೆ ಅಂತ ಪಾಡ್ಬೇರು ಮಂಜಲ್ ಪೆರುವಲ್ಲ ಬಾದಕ್ಕೆ ಅಂತ ಪಾಡೇರು ಅವೇ ಸಂದರ್ಭಗಳು ಈ ಕೇಮರ ಬಳ್ಳಾಲಿ ಒಯ್ತು ಕೊನೆ ಇರದೆ ಅದಕ್ಕೆ ಒಂದು ಓಲೆ ಬರಕ್ಕೆ ಪಾಡ್ಬೇರು ಓಲೆ ಬರೋದು 2-3 ದೇರ ಮಗಳ್ಪೇರು ನಿಖಿಲನ ಜನಕಲು ಇಂಚೆ ಮತ್ ಪಾಡೇರು ನಿಖಲು ಆ ಪಂಜದ ಪಾಲಿಂಗ್ಲ ಕೊರಡು ಇಜ್ಜಿಂದಂಡ ನಿಖಲು ದಂಡಕ್ಕೆ ಬರೋಡು ಒಂದು ಆರ್ನ ಓಲೆ ಮಾನಿ ಪೋದು 2-3 ಬೋದು ಸೇರ್ನಾಗ ಕೋಟಿ ಜನರಗಳು ಮಂಜಲ್ ಪೆರುವಲ್ಲ ಪಾದರು ಲೇರು ಅದಕ್ಕೆ ಓಲೆ ಮಾನಿ 2-3 ಅದಕ್ಕೆ ಜನರು ಎಂಕನೆ ಕೂತರ ಕೂಡ ಸಾಧ್ಯ ಅಜ್ಜಿ ಎನ್ನ ಬಲ ಬಂಟರು ಲೇರು ಇನ್ನ ಬಲ ಬಂಟೇರು ಕೋಟಿ ಜನರು ಉತ್ತರ ಕೊರಪೇರು ಮಂಜಲ್ ಪೆರುವಲ್ಲ ಪಾದರು ಲೇರು ಅವರು ಓಲೆ ಕೊರಲೆ ಅಂದು ಆ ಓಲೆ ಮಾನಿ ಪೋಪೇರು ಆ ಮಂಜಲ್ ಪೆರುವಲ್ಲ ಪಾದರು ಕೋಟಿ ಜನರಿಗೆ ಓಲೆ ಕೊರಪೇರು ಅಕ್ಕಲ ಪಿಸಿರುಡು ಜತ್ ವಿಧಗಳು ಹೇಳ್ತಾರೆ ಪನ್ಪೇರು ಒಂದು ಪಾಲು ಪಂಚಾಯತಿಗೆ ಮಲ್ಪ ಪಾಲು ಪ್ರದೇಶದ ಮಂದಿರಲ್ಲೇರು ನಿಕ್ಕಲು ಪೊರ್ಲು ಮಾಸನ ಪಾಲು ಮಲ್ತೊಲ್ಲೆ ಎಂಗುಲಿಸಿದ ನೆಕ್ ಉತ್ತರ ಹೊರ ಎಂಗುಲು ಅಡಗು ನೆಕ್ಕಿಲರ್ ಕದ ಕೊಂಡ ಒಪ್ಪನ್ ನೆಕ್ಕಿಲರ್ ಕಂದ ಕಂಡು ಯುದ್ಧಾಪನ ಕಂಡು ಹೋದಾರೆ ಆಣ ಮಕ್ಕಳು ಈ ಬರಿಗೆ ಹೋಯ್ರು ಈ ಬರಿಗೆ ಹೋಗಿ ಕೂಡಲೇ 2-3 ದೆಯ್ಯು ಬಕ ಈ ಕೆಲ್ದ ಪೆರ್ನು ಈ ಪಂಜದ ಮಾಸುಡು ಪಾಲನಾಗ ಮಕ್ಕಳಿಗೆ ವಂಚನೆ ಹಾಪಡು ಮುಲ್ಪ ಕೋಟಿ ಜನ ರೀತಿಯಿಂದ ಅವನಿಗೆ ವಂಚನೆ ಆತಂದು ಅವಾಗ ಜತ್ತು ಪೋಯಿನ ಕಾರಣು ಅಲ್ಪದಕ್ಕೆ ವಂಚನೆ ಮಲ್ಪೇರು ಕಾಲು ಎಲು ಸುಂಟದ ಮಾತು ಕೊರ್ಪೇರು ಮಕ್ಕಳೇ ಮಾತು ಕೊರ್ಪೇರು ಐಕಾವೇನು ಪಗಾರ ಸುತ್ತು ದಕ್ಕದು ನಿಖಲು ತುಂಬಾ ಚೆನ್ನೈ ನಾಯದ ಬಂದು ನಾಯಿಲೆಗೆ ಶಾಪ ಕೊರ್ದು ಜತ್ರ ಬರ್ಪೇರು ಜತ್ರ ಬತ್ನಕಲು ಒಂಜಿ ಕಟ್ಲೆ ಉಂಡು ಒವ್ವಂಡ ಒಂಜಿ ಬೋಂಟ ಅಂದಂಡ ಆ ಬೋಂಟದ ಮುರ್ಗು ಎಂಗಳಿಗೆ ಹಿರಿಯಕಲಿಗೆ ಅಗಲ ಬಲಸೋಡು ಆನಿ ಮಕ್ಕಳು ಕಾಡ ಬೋಂಟ ಬೋತೇರು ಮುರ್ಗ ತಿಕ್ಕದು ಆಂಡ ವ್ಯಾಜ್ಯ ಅಂಡು ಎತ್ತು ಎಂಚಿನ ಬಲಸೋಡುದೆ ಅಂಚೆ ಬತ್ತಕಲು ಬತ್ತದ ಮೂಲು ಸೀದಾ ಬೆರಮೆರ ಗುಂಡಿ ಕಡು ವಾಡ್ರು ಹೋಗ್ಪೇರು ಬೆರಮೆರ ಗುಂಡಿ ಅವು ಏರದೇ ಬರ್ಕದೆ ವ್ಯಾಪ್ತಿದೆ ಬೆರಮೆರ ಗುಂಡಿ ಅಡೆ ಕಡು ವಾಡ್ರು ಹೋಗ್ಪೇರು ಕಡು ವಾಡ್ರು ಪೋಯಿನಕು ದಾದಾಪುಂಡು ಅಲ್ಪ 0 ಸೋಯಕ ಬೈದ ಆ ಕಾಲಗು ದೇವ ಬೈದ ಕಾಲ ಕರೆದು ಓದಿಪುಂಡು 0 ಸೋಯಕ ಬೈದ ಪನ್ಪೇರು ವಾ ಗುಂಡಿಗಳನ್ನ ಕಡು ಒಡ್ಲೆ ಬೆರಮೆರ ಗುಂಡಿ ಕಡು ಓಡಿಚಿಂದು ಅವು ಮುಗು ಸುರುಟೆ ಕೋಪುಡುಲ್ಲೇರು ಪನ್ಪೇರು ದಾಗ ಆ ಗುಂಡಿ ಪಾಡ್ದಂಡ ಎಂಗ್ಲ ಸಾರಿ ಮೀನು ಸಿಕ್ಕಂದ ಮೀನು ಬೆಯ್ಯಂದ ಕಡುಕು ಮೀನು ಬೇರಂದ ಹಟೋಕು ಮೇರ್ಮನೆ ಹಟೋಕು ಹೋದು ಅವೇ ಬೆರಮೆರ ಗುಂಡಿಗೆ ಮೊಗಲು ಕಡು ವಾಡ್ಬೇರು ಆತು ಬರ್ತು ಅಲ್ಪ ಹಲೆಯರ ಬಂದಿರಲಿ ಮೀನಾದ ಕಾತು ಬುಲ್ದೆ ಆಗ್ಲಿ ತಳ ಕಾಯ ಬತ್ತಾರೆ ಆನೆ ಪೆರುವಲು ಮೀನಾದ ಸೋಜಿ ಬರ್ಪೆ ಹಲೆಯರ ಬಂದಿರಲಿ ಬತ್ತದು ತಳಕಾಯ ಬತ್ತಾಯ ಇರುವೆಲ್ಲ ಅಡಿಗೆ ಅಂತವೇರು ನೀರಿಡು ಅಡಿಗೆ ಅಂತವೇರು ತಳ ಬತ್ತವೇರು ಒಂದು 0 ಸೋಯಕ್ಕೆ ಗೊತ್ತುಜ್ಜಿ ಈ ಮೀನು ಪತ್ರ ಬೈನ ಜೋಕುಲು ದಾನಿ ಬೊಯ್ಜೇರಿ ಯೋಚನಾಗ ಕತ್ತಲನ್ನು ಜೊಜ್ಜಿ ತನಿ ಮನೆಗೆ ಬತ್ತು ಪನ್ಪೋಲು ಅಪ್ಪರ ಎನ್ನ ಕೈಪತ್ತಿ ಕಣ್ಣನೆಲ್ಲ ಪಲೆ ನಲ್ಲ ಬೊಯ್ಜೇರಿಂದು ಅದಾಗ 0 ಸೋಯಕ ಬೈದೆತ್ತಿ 6 ಮುಂಜಾತಿ ಜನದ ಈ ಮೂಲೆ ಕುಳ್ಳಾಮಗ ಬಂದಲ್ಲಿ ಕುಳ್ಳದು 6 ನಾಡು ಒಪ್ಪೇರು ನಾಡು ಪೋನಾಗ ಬೆರ್ಮೇರೆ ಗುಂಡೆಗೆ ಜತ್ತಿನ
ಪದ್ಯಂಡು ಆ ಪರಿವರ್ತ ವಿತ್ಪತ್ನ ಪದ್ಯಜಿ ಅಜ್ಜ ಅದಗರಿಗೆ ಗೊತ್ತಾಪುಂಡು ಒಂದು ಯಾನ್ ಸಂಕ್ರಾಂತಿ ಜೋಕುಲು ಇರುವೆರ್ಲ ಮೂಲು ತಲ ಪದ್ಯರಿಂದ ಅದಗ ಆರ್ಲಂಚೂರು ಪುಣ್ಯಾತ್ಮದಿ ಆರ್ಲಂಜಿ ಕಾರ್ಣಿಕ ಪುರುಷದಿ ಆರು ಪ್ರಾರ್ಥನೆ ಮಲ್ಪೇರಿ ಆರ ಕೈತ ಮುಂಗಿಲ ದಿಪ್ಪೇರು ಈ ಪಾಡಿ ಮುಂಗಿಲ ಕಂತೋಡು ಕಂತಿನ ಪುನಃ ಮಿತ್ ನೆಗತ್ ಬರೋಡು ಅಂತೆ ಪ್ರಾರ್ಥನೆ ಮಲ್ಪಗ ರಡ್ಡು ಪುನಃ ಮಿತ್ ಬರ್ಪುಂಡು ಮಿತ್ ಬತ್ನ ಆ ಪುನಃ ಕೊಡೋದು ತನ್ನಿ ಗುಡ್ಡೆ ಮಲ್ಪನ ಜಾಗಡು ಜೋಡು ಕಾಟ ಊರ ಬೇರೆ ಜೋಡು ಕಾಟ ಊರದು ಈ ಹೊರ್ತು ಈ ಸುದ್ದಿ ತನ್ನಿ ಮಾನಿಗ ಕೊರಿ ಉಂಡು ತನ್ನಿ ಮನಿಗ ಏರಾದೆ ಬರ್ಕಡೆ ಬರ್ಪುಲು ಬತ್ತದ ಅಲ್ಲಿ ಸೂನಾಗ ಜೋಡು ಕಾಟೋಡು ತನ್ನ ಒಂಜಿಗ ಕಣನ ಬಕ್ಕ ತನ್ನ ಪಲೆಯನ್ನು ಜಬಡದೇರು ಅದಗಾಲು ತನ್ನ ಕೈಟಿದ್ದ ಗೆಜ್ಜೆ ಕಟ್ ಮಾಡ್ಕೊಳ್ಳಿ ಯಾನ್ ಸತ್ಯದ ಮಗಳ ಅನ್ನೊಂದಾಂಡ ಎನ್ನು ಕೈಪತ್ತಿ ಕಣ್ಣನೆ ಬಕ ಪಲೆ ಬದುಕದ್ ಬರಡು ಒಂದು ಅವೇನು ಕಾಟವು ಮುಟ್ಟವಳು ಗೆಜ್ಜೆ ಕತ್ತಿನಿ ಅದು ಕಾಟ ಕಲ್ಲಾಪುಂಡವು ಕಾಟ ಹೊತ್ತು ಹೋಗ್ಬಿಟ್ಟು ಕಾಟ ಕಲ್ಲಾಪುಂಡು ಕಾಟ ಕಲ್ಲ ಕೂಡಲೇ ತಕ್ಷಣಕ್ಕೆ ಐಟು ಜೆತ್ತಿದ ನಮಗಳು ಈ ಅಡಗು ಮಾಯ ರೂಪ ತೋಜ್ಬೇರು ಮಾಯ ರೂಪ ತೋಜ್ಬೇರು ಆ ಮಾಯ ರೂಪ ಸೇರಿನಕ್ಕಲು ತಂಗಡಿ ಬಕ್ಕ ಪಲೆ ಬಕ್ಕ ಕಣ್ಣನೆ ಬೊಲಿಯ ಸೇಮೆದರಿಗೆ ತಂಗಡಿನ ಪಾಡ್ದು ತಂಗಡಿನ ಮಾಯ ಮಲ್ಪೇರು ಮೂಜಿನಾಳ ತನ್ನಿ ಗುಡ್ಡ ಮಾಯ ಪೇರು ಮೂಜಿನಾಳ ಅಂಚೆ ತನ್ನಿ ಗುಡ್ಡ ಮಾಯ ಆಯ್ನ ಕಾರಣಕ್ಕೆ ಇನ್ನೇ ಎಡ್ಮೂರ ಮಾಯಗಾರಲಿಗೆ ಪುದರು ತನ್ನಿ ಮುಗೇರಿ ಅವು ತುಂಬ ತನ್ನಿ ಮುಗೇರ್ಬೋದು ಭಾಷಾ ವ್ಯತ್ಯಾಸ ಅದು ತಾಪೋದು ಸಾದು ಹಾದು ಹನಿ ಮುಗೇರ ಆರಾಧನೆ ಒಂದು ಮಾಯವರ ಕಾರಣ ಒಂದು ತನ್ನಿ ಮಾನಿಗೆ ಒಂದು ವರಬಲ ಎಡ್ಮೂರ ದೇರನ್ನ ಬಲ್ಲಲ್ರು ಆ ಬಾಲ್ಯನ ತೊಟ್ಟಿಲು ಪಣ್ಣಾಗ ರಡ್ಡು ವರಗೊರ್ ದಿಪ್ಪೇರು ಒಂಜಿ ನಿಕ್ಕು ಶಿಲಕಲ್ಲದ ಬರವು ಮಗ ಬಕ್ಕೊಂಜಿ ತನ್ನಿಗುಡ್ಡದ ವರಬಲ ಅನ್ನ ಈ ತನ್ನಿಮಾನಿಗ ತನ್ನಿಗುಡ್ಡದ ವರಬಲದ ಆಧಾರ ಬತ್ತೊಂದು ತನ್ನ ಪಲಯನ್ಲ ಬಗ ಕಣ್ಣಲ್ಲಿ ಬದುಕಾಯಲು ಕುಡೊಂಜಿ ವರಬಲ ಉಂಡು ಶಿಲಕಲ್ಲ ಬರವು ನೀವು ಈ ಕೋಡ್ದಪ್ಪನ ಪ್ರಕರಣ ಬರ್ಪುಂಡು ಶಿಲಕಲ್ಲ ಬರಪು 14 ಗಡಿಪಾಡ್ದು ಶಿಲೆ ಗಡಿಪಾಡು ಬದುಕಾಯಲತೆ ಅವು ತನಿಮಾನಿಗಿಂತ ಕುಡೊಂಜಿ ವರಬಲ ಅಪ್ಪಗ ಆ ಜನನಗು ಬತ್ತಿನಂಚಿತನ ಪುರ್ತ ಬಳ್ಳಾಲ್ರೆ ಕೊರ್ತಿನಂಚಿತನ ಒಂಜಿ ವರಬಲ ಪನ ಆ ಕಾಲದ ಧರ್ಮಾತ್ಮರೆ ಫನ್ಲಕ ಒಂದಿತ್ತನಿಗೆ ನಮ್ಮ ಮುಗೇರ್ಲನ ಆರಾಧನದ ಬಗ್ಗೆ ಇಟ್ಟು ಪಾತೆರೊಂದಿತ್ತ ಇತ್ತ ನೇಮದ ಕಟ್ಲೆ ಎಡ್ತೂನುಂದಾಂಡ ಅಲ್ಪ ಪರಿವಾರ ಶಕ್ತಿಲುಲ್ಲ ಇತ್ತೆ ಪ್ರಮುಖವಾದ ನಮ್ಮ ಸಮುದಾಯಗ್ ಏತ್ ಶಕ್ತಿಲು ಪ್ರಮುಖವಾದ ಇತ್ತೆ ಪೊರ್ತು ಕಾಲಗೂ ಬೆತೆ ಬೇತೆ ದೈವಲನ ಆರಾಧನೆ ಆ ಒಂದಿಪ್ಪು ಅಂಡ ಮೂಲತವಾದ ಒಂಜಿ ನಮ್ಮ ಸಮುದಾಯಗ್ ಆರಾಧನೆ ಪಡೆಪುನ ಶಕ್ತಿಲು ಮಾತ ಎಂಗ್ಲು ಪನ್ಪ ಪಂಚ ಸತ್ಯಲು ಪನ್ಪ 5 ಸತ್ಯಲು ಪ್ರಮುಖ ಬೆರ್ಮೇರು ಪ್ರಧಾನ ಅವು ಕೆಮ್ಮಣ್ಣೆ ಕರಿ ಹಿಡಿದು ಕೆಮ್ಮಲೆ ಬೇರೆ ಬೇರೆ ಪ್ರಧಾನ ಎರಡನೇದಾದ ಧರ್ಮರಸು ಮೂರನೇದಾದ ಎಡ್ಮೂರ ಮಾಯಗಾರಲು ಎಡ್ಮೂರ ಮಾಯಗಾರಲು 4 ಶಕ್ತಿಲಿಲ್ಲ ಎಡ್ಮೂರದೆಯು ಕೆಲದ ಪೇರ್ನು ಭದ್ರಬಾರಿಗಂಜು ಬಕ್ಕ ತನಿಮಾನಿಗ ಬಕ್ಕ ಕೊಡಕ್ಬದ ಶಕ್ತಿ ಪ್ರಧಾನ ಶಕ್ತಿ ರಾಜ್ಯದ ಕೆಲವು ತೀರ್ಮಾನ ಕೊರಪಿನ ಶಕ್ತಿ ಹಲೇರ ಪಂಚುರ್ಲಿ ಒಂದು ಪ್ರಧಾನವಾಯಿನ ಬಕ್ಕ ಒಂಜಾತಗಳೆಡು ಚವಣಿಗಳಿಗೊಂಡು ಒಂಜಾತಗಳೆಡು ಪಿಲಿಚೆಣ್ಣುಂಡು ಒಂಜಾತಗಳೆಟ್ಟು ಮಾಕಳದಿಂಡು ಒಂಜಾದ ಕೊರಗಜ್ಜೆ ಬರುಂಡು ಒಂದು ಬಕ್ಕ ಕಾಲಗೂ ಸೇರಿಗಾಯಿನ ಶಕ್ತಿ ಮೂಲತವಾದ ನಮ್ಮ ಪಂಚಶಕ್ತಿದ ಆರಾಧನೆ ಇತ್ತೆ ಬೈದರ್ಲನ ಆರಾಧನೆ ತುಂಡ ಐಟ್ ಬೆಮ್ಮೆರ್ನ ಎಡಬೊಕ್ಕ ಬಲಟ್ಟ ಆರಾಧನೆ ಕರ್ತೊಂದು ಬರ್ಪಿನಿ ಆಣ ಮೂಲು ಬೆಮ್ಮೆರ್ನ ಆರಾಧನೆ ಎಂಚ ಒಲ್ಪ ಬೆರ್ಮೇರ್ನ ಆರಾಧಮನಗ ಸುರುಟು ಪ್ರಧಾನವಾದ ಪಂಡ ಬೆರ್ಮೇರಿನ ಶಕ್ತಿ ದಾಮನಗ ಬೆರ್ಮೇರಿನ ಒಟ್ಟು ಐಕ್ಯಡಾಯನ ಶಕ್ತಿಲು ಎಡ್ಮೂರದೆಯು ಇನ್ನೆಟ್ಟು ಎಡ್ಮೂರದೆಯು ಕೆಲದ ಬೆರ್ನು ತನಿಮನಿಗ 3 ಜನಕ್ಕೆ ನಿರ್ದಿಷ್ಟమైన ಜಾಗೆಜ್ಜಿ ಅವನ ಬೆರ್ಮೇರ ಒಪ್ಪುನೆ ಪ್ರತ್ಯೇಕ ಮಣಮಂಚೆ ಒಜ್ಜಿ ಅಲ್ಪ ಮುಗ್ಗೇರ್ಗಳಾಡ್ತು ಒಂದಂಡ ಇರಿಗೊಂಜಿ ಮಲ್ಲ ಸ್ಥಾನ ತೋಜಿಂಡು ಅವು ಕಣಂಜಿ ಕೊಟ್ಟಿಯ ಅವು ಮುಗ್ಗೇರ್ ರೀತಿನ ಕಟ್ಟಿಯಾತಿ ಖಾಲಿ ಈ ಮುಗ್ಗೇರ್ನ ಹತ್ತಾರಿನ ದೀವರ ಭಂಗ ಹಾಪಣದು ಈ ಬೇತೆ ಮುಗ್ಗೇರ ಸತ್ತಿರನ ಹತ್ತಾರಿನ ಖಾಲಿ ಮಂಚ ಹೊಡ್ದೀತ ಆಂಡ ಈ ಸ್ಥಾನದೂರ ಡಿಪ್ಪುನು ಅವು ಕಣಂಜಿ ಕೊಟ್ಟಿಯ ಈ ಮುಗೇರ್ಲೆಗೆ ಏರು ದೆಯ್ಯು ಕೆಲಸ ಬೆರಲು ತನಿಮಾನಿಗ ನಿರ್ದಿಷ್ಟమైన ಜಾಗಜಿ ಅಕ್ಲು ಬೆರ್ಮೆರಡು ಉಪ್ಪು ಐಕ್ಯమైన ಶಕ್ತಿಗಳು ಅಕ್ಲಿಗೆ ಅಲ್ಪ ಆರಾಧನೆ ಅಂಚದಿ ಕಲ್ಲಗಳಟ್ಟು ಎಗ್ಲು ಒಲ್ಪ ಕೊಡಿಪಾಡ್ದು ಪ್ರಾರ್ಥನೆ ಮಲ್ತನಲ್ಲ ಆ 3 ಶಕ್ತಿಲ ಸಂದುಂಡು ಇಡೀ ಕಲ್ಲಗಡ ಅಂಡ್ ಒರಿಜಿನ ಶಕ್ತಿలకు ಐಕ್ಯಕ್ಕೆ ఆయన ಪೀಠಗಳುಲ್ಲ ಈ 3 ಶಕ್ತಿಲು ಪ್ರಧಾನ ಒಲ್ಪ ಎಂಗ್ಲು ಪ್ರಾರ್ಥನೆ ಮಲ್ತನಲ್ಪ ಕೊಡಿಪಾಡ್ನಲ್ಪ ಅಕ್ಲು ನಿಲಯದ ಎಂಗ್ಲಿಗೆ ಅಂಬಿಗೆ ಹೊರಪೇರೆ ಬಿರುಪಾಗಾರಿನ ದಿಯರ ಬೊಡದ ಒಂಜಿ ಕಡಂಜಿ ಕೊಟ್ಟದ ಮಂಚೋಡು ಕಡಂಜಿನ ಮಂಚೋಡು ಎಂಕಲು ನಿಜವಾದ ತುಯರ ಬಣ್ಣ ಕಡಂಜಿನ ಮಂಚವು ಐಟ್ ಇಂದುಲ ನಮ್ಮ ದೀಪುನಿ ಈ ಆರಾಧನೆ ಐಟ್ ವಿಶೇಷವಾದ ಇನಿ ಬಿರುಬಕ್ಕ ಪಗರಿ ಆಯುಧವು ಕೆಂಡ ಬಿರುಬಕ್ಕ ಪಗರಿ ಈತ ನಮ್ಮ ನೇಮದ ಪೊರ್ಲುನು ತುಯಂದಂಡ ಅಲ್ಪ ಒಂಜಿ ಆ ಪಗರಿಡ್ ಒಂಜಿ ಪಾಡೋನ್ ಅಂಚಿತ್ತಿನ ಗಡಿ ಪಾಡೋನ್ ಅಂಚಿತ್ತಿನ ಒಂಜಿ ಅವು ಒಯ್ಕ್ ಬೋಡಾದು ಅತಂಡ ದಾದ ನೆತ್ತ ಒಂಜಿ ಅವು ಆರಾಧನೆ ಪರಂಪರೆ ಆ ಕಟ್ಲೆಗೆ ಬಂದ್ಪೇರಿ ಬೇರೆ ಬೇರೆ ಹೆಡ್ ಬಾಡ್ನು ಒಂದು ಹೆಡ್ ಬಾಡ್ನು ಬಂದ್ಪೇರಿ ಆ 3 ಹೆಡ್ ಬಾಡ್ ಬೇರೆ ಬೆತ್ತ ಮೂಲದ ಊರು ಬಂದಂಡ
ಈ ಮಾಯ ಅಂಚಿನ ಮುಗಿಯರ್ಲು ಮುಗಿಯರ್ಲು ಭದ್ರಬಾರಿ ಕಡೆ ಮುಕ್ಲೊಟ್ಟು ಮಾಯ ಆತಜಿ ಭದ್ರಬಾರಿ ಕಡೆ ಮುಕ್ಳು ಮಾಯ ಮಾಡ್ತೀರಿ ಮೂವೇರು ಅವು ಐತ ಕಥೆನೆ ಬೇತೆ ಪೇತನೆ ಅವು ಬೊಕ್ಕ ಸರಿ ಈ 3 ಜನ ಮೂವೇರು ಮುಗಿಯರ್ಲಿಗೆ ಸೊನ್ನೆ ಸೋಯಕ ಮನ್ಪೇರಿ ನಿಖಲು ಶುದ್ಧ ಅವಳು ಶುದ್ಧ ಅವಳು ನಿಖಲು ಕುಮಾರಧಾರೆ ಮೀದ್ ಬರೋಡು ಅಂಚೆ ಮೂವೇರು ಕುಮಾರಧಾರೆ ಬೋಪಿರಿ ಕುಮಾರಧಾರೆ ಮೀದ್ ಅಲ್ತದ ಪಿರ ಬನ್ನಾಗ ಅಕ್ಲೆ ಗೊಂಜಿಪ್ಪುಂಡು ಎಂಗ್ಲನ ಬೆರ್ಮೇರೆ ಎಂಗ್ಲ ಜನನು ಕಾರಣಂದಾಂಡ ಇನ್ನು ಬೆರ್ಮೇರೆ ಎಂಗ್ಲನ ತಲಾಶ ಇರಂದಾಂಡ ನೆತ್ತಂಗ್ಲ ಗುಟ್ಟು ಗೊತ್ತಾವಡು ದಾಯ ಕಾರಣ ಗೊತ್ತು ಎಂಗ್ಲಿಗೆ ಜನ್ಮ ಕೊರಂಜಿತ್ತನ ಬೆರ್ಮೇರೆ ಎಂಗ್ಲ ಎಂಜಿ ತಳ ಕಂತ ಇರಂದು ಅప్పుడు ಅವಿನ ಸುರುಡು ಕೇಣಿ ಬಕ್ಕ ನಮ್ಮ ಬೇತೆ ನಮ್ಮ ಕಾರ್ಯ ಮಲ್ಪಡುಂದು ಅಂಚೆ ಬಂದ ಅಕುಲು ಕೆಮ್ಮಣ್ಣದ ಕರೆ ಕಾಡು ಬರ್ಪೇರಿ ಕೆಮ್ಮಣ್ಣದ ಕರೆ ಕಾಡು ಬರ್ನಾಗ ಅಕ್ಲೆ ಎದುರು ಪೋನಿಪ್ನಾಗ ಪಿರಡ ಅಜೇನೆ ಹಾಪುಂಡು ಮುಗ್ಳು ಮೂಲತ ಬೋಂಟದ ಬಿರಿಸೇರಿ ಅಜೇನೆ ಅನ್ನಾಗ ರಪ್ಪ ಬಿರು ಹೊತ್ವೇರು ಏನು ಮುರ್ಗನ ಬೈದೇನಿಂದ ಪತ್ತು ತೂನಾಗ ತಿರುಗು ತೂನಾಗ ಅಲ್ಪ ಒಂಜಿ ಬೆರನೇರು ಸುವರ್ದಿಕ್ ಬೇರೆ ಪ್ರಾಯದ ಬೆರನೇರು ಮಕ್ಕಳು ಬಿರುಸನ್ ಪೇರು ಒಂದು ಕಲ್ಜಿಗ ಅಂಚದು ಬೆರ್ಮೇರು ನಿಜ ರೂಪ ತೋಲ್ದಕ್ಕೆಜ್ಜಿ ಬೆರನನ್ನ ಹೊರಟು ಬೈದೇರು ಅದ ಪನ್ಪೇರು ಜೋಗ್ಲೆ ನಿಕ್ಲನ ಸತ್ಯ ಪರೀಕ್ಷೆ ಪಕ್ಕ ಸತ್ವ ಪರೀಕ್ಷೆ ಮಲ್ಪರೆ ಯಾನು ಮಲ್ದಿನ ಒಂದು ಗೊಬ್ಬು ನಿಕ್ಲನ ಸತ್ಯ ಪರೀಕ್ಷೆ ಮಲ್ಪುರ ಇತ್ತು ನಿಖಲು ಒಂಜಿ ಯಾನು ಒಂದು ಕೊರ್ಪೆ ನಿಖಲು ಎನ್ನ ಮಿತ್ತು ಪಕ್ಕೆ ನಿಖಲು ಪತ್ತನತ್ತು ಆಣ ಪತ್ತಿಯಾರು ನಿಖಲು ಪತ್ತಿನಾಗ ನಿಖಲು ಬೆರಣ ದೋಷ ಉಂಡು ಈ ಬೆರಣ ದೋಷ ಪರಿಹಾರ ಉಂಡ ನಿಖಲು 7 ಲಂಕೆ ಕಡ ಸಿಕ್ಕಿನ ಬಡಕಾಯಿ ಮಾವೂರಿಗೆ ಹಂಗೆ ಶುದ್ಧ ಆದ ಬರೋಡು ಆಡ್ಬೇಕು ನಿಖಲು ಎನ್ನ ಕೆಮ್ಮಣ್ಣ ಕರಿ ಬರೋಡು ನಿಖಲು ಅದ ಮಟ್ಟಿಗೆ ಶುದ್ಧ ತಾನ ಬೆರಣಗೂ ನಿಖಲು ಪಗರೆ ಬದ್ದಾರೆ ಈ ನಿಖಲಿಗೆ ಎನ್ನ ಮಿತ್ತು ಪಗೆತ್ತು ಪಂಜದ ಕಾಡು ಅಂಚಿನ ಪಂಜದ ಬೋಟದ ಪಾಲು ಸಿಕ್ಕಿನ ಪಗೆ ನಲ್ಲ ನಿಖಿಲ ಮಂಡಿ ಬೋಸುಜಿ ಅಂಚದು ಪಂಜದ ಪಂಜಿ ಬೋಟದ ಪಗೆಯನ್ನು ನಿಖಲು ತೀರ್ಸೋಡು ಸುರುಡು ತೀರ್ಸೋಡು ಮನಸ್ಸದ ಕಲ್ಮಶ ಪೂರ ಓಡು ಅಂಚದ ಇಲ್ಲಿ ಕಂಚಿ ಕಲ್ಪದ ಫಲ ಕೊರಪೆ ಒಂದು ತಾರ ದೀಪೇರು ಮುಕ್ಕಣ ಫಲ ಕೊರಪೇರು ಆ ಮುಕ್ಕಣ ಫಲಕ್ಕೂ ಮಕ್ಕಳು ಪಗರೆ ಡೀಬೇರು ಪಗರೆ ಡೀನಾಗ ಅವು ಮುಕ್ಕಣ ಫಲ ಪಾಲಾಪುಂಡು ಅದಾಗ ಮಕ್ಕಳು ಮನಸ್ಸು ಒಂಚೂರು ತಂಪಾಪುಂಡು ತಂಪಾನಾಗ ಬಗನ ಬೇರೆ ಈತ ಒಂದು ನಿಕ್ಲನ ಸತ್ಯ ಪರೀಕ್ಷೆ ನಿಕ್ಲ ನಾನು ಸತ್ವ ಪರೀಕ್ಷೆ ಬೋಡು ಆ ಸತ್ವ ಪರೀಕ್ಷೆ ಇಡೀ ಲೋಕ ಗೊತ್ತಾವಡು ಅಂಚದು ನೇಮ ನೀರು ಯಾನಾಗ ಯಾನು ನಿಕ್ಲನ ತಿಗರಡು ಆ ಚೆಂಡದ ರೂಪ ಬರ್ಪೆ ಆ ಚೆಂಡದ ರೂಪ ಬರ್ನಾಗ ನಿಕ್ಲು ಪತ್ತಿನ ಬಗೆರಡು ಕುತ್ತೊಲ್ಲೆ ಒಂಜಿ ಬೊಟ್ಟ ಪನ್ನಿ ಕಡ್ಡೆ ಅನ್ಲಕ್ಕ ಒಂಜಿ ಫೊಟ್ಟ ಬಿಂದು ಕಡ್ಡೆ ಅನ್ಲಕ್ಕ ನಿಕ್ಲಿನ ಕಾತು ಬರ್ಪೆ ನಿಕ್ಲನ ಸತ್ವವನ್ನು ಇಡೀ ಲೋಕವು ತೆರಪೆ ಎಂದು ಬೆರ್ಮೇಲೆ ಕೊರತನ ವಾಕ್ಯ ಅಂಚದ ಇನಿಕ್ಲತೆ ಈ ಮಾನಚಿಲ್ಲ ಕಟ್ಟಡು ನೇಮದ ಕಟ್ಟಡು ಪತ್ತಿ ಮಜ್ಜಿರು ಪತ್ತಿ ಮಾನಚಿ ಕಟ್ಟಡು ಅಗಲು ಹೆಡ್ ಪಾಡು ಉಂಟು ಅಂಡ್ ಹೆಡ್ ಪಾಡು ಒಂಜೇ ಒಟ್ಟು ಬಿಂದು ಕಟ್ಟಿಜಿ ಅಡಿಗೆ ಹೆಡ್ ಜತ್ತು ಕೂಡಲೇ ಅಲ್ಪ ಪಂಚೋಳಿ ವಚ್ಚಿರ ಅಂಟಾಡು ಅಲ್ಪ ಒಂಜಿ ಬಿಂದು ಬಿದಾರ ಅವು ಬೇರೆ ಬೇರೆ ಹೆಡ್ದ ಕಟ್ಲೆ ಇತ್ತೆ ಅವು ಒಂಜಿ ಕಟ್ಲೆ ಅಂದ್ರೆ ಮುಕ್ಕಣ್ಣದ ಕಟ್ಲೆ ಬಂಡಾರ ಅವಲ ನೇಮದ ಕಾಲಟ್ಟು ತುಯರ ತಿಕ್ಕೊಂಡು ಒಂದು ಅವು ಬಾರಿ ಪುರ್ಲು ಐಟ್ ಇತ್ತೆ ನೇಮದಲ್ಪ ಇನ್ನು ಪಗಾರಿ ಏರ್ಲ ಬಿಡೋಲ್ಯ ಅತ್ತು ಎಂಚ ಐಟ್ ಇತ್ತೆ ನಮ್ಮ ಇತ್ತೆ ನೇಮದ ಕಟ್ಲೆ ತೂನಾಗ ಮಾನಚಿಲ್ಲತ್ತು ನೇಮಲತ್ತು ಅಲ್ಪ ಒಂಜಿ ಕಟ್ಲೆ ಮಲ್ಪೆರೆ ಉಂಡು ನಮ್ಮ ಸಮುದಾಯದ ಅಕುಲು ಆ ಕಟ್ಲೆ ಮಲ್ಪೆರೆ ಅವು ಏರ್ಲ ಮಲ್ಪೋಲಿ ಎಂಚ ಅಂದ ಅವು ಪಂಡ ಐನ ಅವು ಇತ್ತೆ ಒಯ್ತ ಸಾಂಕೇತಿಕವಾದ ಅವೇ ಕಟ್ಲೆನ್ ಇತ್ತೆ ಪಂಜದ ಪಂಜಿ ಬೋಟದ ಪಗದ ಕಟ್ಲೆ ಐನ್ಲ ಮಲ್ಪೆರೆ ಅವು ಇತ್ತೆ ನಮ್ಮ ಮೊಗೇರ ಸಮುದಾಯದ ಕುಲು ಅಲ್ಪ ಚಾಕ್ರಿ ಮಲ್ಪುನಕ್ಲೆ ಮಲ್ಪೋಡ ಎಂಚ ಅಲ್ಪ ಸೇರ್ನ ಪತ್ತೆರ್ ಏರ್ಲ ಕಟ್ಲೆ ಮಲ್ಪೋಲಿ ಏರ್ಲ ಮಲ್ಪೋಲಿ ಅವ್ರು ನಿಜವಾದ ಆ ಒಂಜಿ ನೇಮದ ಕಟ್ಲೆ ಡೈನ ತೂಪುನ ನೆಂಜು ಪೊರ್ಲು ದಯಂದಕೆಂಡ್ ಆತ್ ಒಂಜಿ ಗಡಿನ್ ಆ ಪಗರಿ ಬುರ್ದು ಆ ಗಡಿ ಮಲ್ಪೋಡು ಒಂದು ಪಂಡ ಆತು ಸುಲಭದ ಅತ್ ಅಂಡ್ ಆ ಕಟ್ಲೆ ಆವೋಡೆ ಆ ಒಂಜಿ ಸಂಪ್ರದಾಯ ಮುಲ್ಪ ಉಂಡು ನೇಮುಡು ಮಾತ್ರ ಅನ್ನ ನೇಜದ ಅಗಲ ಕಟ್ಲೆ ಇತ್ತಂಡ ಆ ಕಟ್ಲೆ ಎಳಿವೆ ಕೆಲವು ಗಲ್ಲಗಲಟ್ಟು ಪ್ರತಿ ಸಂಕ್ರಾಂತಿ ಆ ಕಟ್ಲೆ ಮಲ್ಪೆ ಪ್ರತಿ ಸಂಕ್ರಾಂತಿ ಬಕ್ಕ ವಿಶೇಷವಾದ ಬೋಂಟೆ ಹೋಗಿರಂಡ ಬೋಂಟೆ ತಾರದೊಂದು ಕಟ್ಲೆ ಪಾಡ್ದು ಐಕಲ ನಮ್ಮ ಬೋಂಟೆ ಅದಾಗ ನಮ್ಮ ಬೆರ್ಮೇರ ಸುತ್ತಿಗೆ ದೆಪ್ಪರಜಿ ಒಂದಂಡ ಬೆರ್ಮೇರ ಸುತ್ತಿಗೆ ದೀವಲಿ ಬಟ್ ಬೇರೆ ಸಂದರ್ಭಗಳು ಬೆರ್ಮೇರ ಸುತ್ತಿಗೆ ತಾರ ದೀವರಜಿ ಪ್ರತ್ಯೇಕ ತಾರದಿದ್ದು ಬೋಂಟೆ ಪೋಡ್ದು ಆ ಕಾಣಿಕೆ ಕಟ್ಲೆ ಮಲ್ತದ್ದು ಬೋಂಟೆ ಪೋಸ್ ಬರಲಿ ಜೋಡು ಸುತ್ತಿಗೆ ದೀನಾಗ ದಾದಾಂಡಲ ಚಂದ್ರಿಕೆದ ಕಟ್ಲೆ ಉಂಡ ಅತ್ ಇಂಚೇನೆ ಆ ಕಲ್ಲ ಪೀಠ ಉಂಡು ಎಂಗ್ಲಿಗೆ ಬೆರ್ಮೇರಡೆ ಎಂಗ್ಲಿಗೆ ಮೂರ್ತಿ ದೀವರಜ್ಜಿ ಇತ್ತ ಕೆಲ್ಲ ಕಲಟ್ಟು ಆಧುನೀಕರಣ ಮೂರ್ತಿ ದೀಪೇರು ಬಟ್ ಎಂಗ್ಲೇಟ್ ಮೂರ್ತಿ ದೀಪನ ಕಟ್ಲೆ ಅಜ್ಜಿ ಅವನಿ ಕಲ್ಲ ಪೀಠ ಮಾತ್ರ ಇತ್ತ ಇರು ಆ ಗುಡ್ಡೆ ಬಂಡಾರ್ ಇನಿಕ್ ಆ ಗುಡ್ಡೆ ಅವು ಓವು ಗುಡ್ಡೆ ಕೆಮ್ಮಲೆದ ಗುಡ್ಡೆನೇನ ಇರು ಪನ್ನ ಹತ್ರ ವಾ ಬಾಗೋಡು ಬರ್ಪುಂಡು ಆ ಗುಡ್ಡೆ ಒಂದು ಪಂಜ ಎಣ್ಮೂರದ ಬಾಗೋಡು ಇತ್ತಾದಾಗ ನಾವು ಕೆಮ್ಮಲೆ ಬಂಪ ಒಂಜಿ ಉಲ್ಲ ತಿಕ್ಕೊಂಡು ಅಗೋಡು ತುಂಬ ಒಂಜಿ ಕೆಮ್ಮಂಡ ಕರಿಯ ಬಂದುಂಡು ಆ ಕೆಮ್ಮಂಡ ಕರಿಯ ಈ ಕೋಟಿನ ಮೂಲ ಪಾದನ ಬರ್ಪುಡು ಅಲ್ಪ ಮೂಲಡಿತನ ಆ ಮೂಲಡಿತನ ಬೆರ್ಮೇರೇನು
ಮುಗಿಯರು ಪ್ರಾರ್ಥನೆ ಮಾಡ್ತದ್ದು ಇತ್ತೆ ಇಪ್ಪುನ ಕೆಮ್ಮಲಗಡೆಗೆ ಅಕುಲು ಕೊಣ ಬೈದಿಂದ ಒಂಜಿ ಪಾಡ್ತಾನ ಉಂಡು ಬಟ್ ಮೂಲದ ಕೆಮ್ಮಂಡ ಕರಿಯ ಅದು ಪುದರ ಕೆಮ್ಮಂಡ ಕೈತಾಲೆ ಅತ್ತನ ಬೇತವೆ ಕಾಡ್ದುಲೈಡ್ ನೆಟ್ವರ್ಕ್ ಕಾಡ್ದ ಬೇರೆ ಮೇರೆ ನಾಡುಗಳು ಎದಾರ್ಪ ಅದು ಕಾಡ್ದ ಬೇರೆ ಮೇರೆ ನಾಡ್ಲೆ ಎದಾರ್ಪ ನಾಂಡ ಮೊಕ್ಕಲೇ ಇಂಚೆ ಮರ ಪೂಜೇರಿ ಒಂಜಿ ಸೂರ್ಯಕೆಲ್ಲು ನಂದುಕೆಲ್ಲ ಅಂಚೆ ಒಂಜಿ ಏಳು ಬೇರೆ ಬೆರಣರುಲ್ಲೇರಿ ಏಳು ಬೇರೆ ಬೆರಣ ಮಾಡ್ಲಿಲ್ಲ ತಂದು ಆ ಕಾಡ್ದ ಬೇರೆ ಮೇರೆ ನಾಡು ಬತ್ತಾರ್ಪನು ಅವು ಮುಗೇರ್ಲೆ ಪತ್ತ ಬರ್ಪುನಿ ಎಂದು ಉಲ್ಲೇಖ ತಿಕ್ಕೊಂಡು మన ముగ్గేరు నేర బతారు జేరు ఆ బెరణ మాడి ముఖాంತರ ఆ కాడద బెరమేర నాడబతారు అంచె ముగ్గేరు కడత ನೇಮೋಡು ಸೂಟ್ ಆಪನ ಬೆರಮೇರ ನಾಟವನ ಕಟ್ಲೆ ಬೆರಮೇರ ರೊಕ್ಕೆಲ್ ಮಲ್ಮ ಕಟ್ಲೆ ಸುರುಕು ಪನ್ನಗ ನಂಕಿತ್ತ ಅವು ಸಂಕಲ್ಪ ಬೆಮ್ಮೇರೇನ ಸಂಕಲ್ಪ ಮಲ್ತಿ ಬೊಕ್ಕನೆ ಬಾಕಿದ ಬುರ ನೇಮ ಪನ್ನಗ ಇತ್ತೆ ಒಂಜಿ ನೆತ್ತ ಇತ್ತ ನಮ್ಮ ಕಥೆದಾದ ಉಂಡ ನಮ್ಮ ಪಾರ್ಧನದಾದ ಉಂಡ ಇತ್ತ ಪ್ರಕಾರವಾದ ಮೂಲ ಆರಾಧನೆ ನಡತೊಂದು ದಯಕೆಂಡೆ ಅಂತ ಪನ್ನಗ ಈ ಕೆಮ್ಮಲೆತ್ತ ಬೆರ್ಮೇರ ಪನ್ಪಿನ ಕೋಟಿ ಚೆನ್ನಯ್ಯನ ಕಥೆಟ್ಲ ಬಾರಿ ಪ್ರಾಮುಖ್ಯವಾದ ಚಿತ್ತನ ಸ್ಥಾನಮಾನ ಪಡೆತಿನ ಅಂಚಿತ್ತಿನ ಇನಿ ತುಳುನಾಡು ಪನ್ಪಿನವು ಬೆರ್ಮೇರ್ನ ಅಂದ್ ಪನಿಯರೆ ಸಾಕ್ಷಿ ನಂಗೆ ಇಂಚಿತ್ತಿನ ಕೆಲವೊಂಜಿ ಆರಾಧನೆ ಸಾಕ್ಷಿ ಅಂತ ಪನ್ಪಿನ ದಯಗೆಂಡ ನೆಟ್ಟು ಬದಲ್ಪರೆ ಸಾಧ್ಯ ಇಚ್ಚಿ ಅವಲ್ಲ ಅಂಚೆನೆ ಅವಳು ಪ್ರಮುಖವಾದ ಆ ಬೆಮ್ಮೇರ್ನೇ ಅಂಚಾದು ಕೆಮ್ಮಲಜೆ ಬೆಮ್ಮೇರು ಪನ್ಪಿನ ಬೆರ್ಮೇರು ಪನ್ಪಿನ ಉಲ್ಲೇಖ ಬರ್ತಾನೆ ಅಂಚಾದು ಅವೇ ಬೆರ್ಮೇರು ಪನ್ಪಿನ ವಾಸ್ತವ ಸತ್ಯ ಕೂಡ ಅವೇ ಅತ್ತಂದು ಈ ರೆಕಾರ್ಡ್ ಪಲ್ನಕ್ಕ ಕಾಣದ ಕಟ್ಟದಾರಲ್ಲ ಮುಕಲ್ನ ಸಂಪರ್ಕಗೂ ಆ ಬೋಂಟೆದ ಪುರ್ತಗೂ ಬತ್ತಿತ್ತೇರಿ ಪನ್ನಗ ಆ ಕಾಲೋಡು ಅಂಚಿತ್ತಿನ ಒಂಜಿ ತರಬೇದಲು ಇಜ್ಜ ಅಂಡಿ ಆಯಾಯ ವ್ಯಕ್ತಿನೆಕ್ಲಿನ ಆ ಪುರ್ತುಗಳಿಗೆ ಒಟ್ಟು ಸೇರಿದೇರಿ ಬೊಕ್ಕ ಮೂಲಿತ್ತಿನ ಅಂಚಿತ್ತಿನ ಒಂಜಿ ಶೋಷಣೆ ಅತ್ತಂಡ ದಬ್ಬಾಳಿಕೆ ಅತ್ತಂಡ ಎಂಕುಲ್ ಪನ್ನನೆ ಆವಡು ಪನ್ಪಿನಕ್ಕೆ ಒಂಜಿ ರೀತಿದ ಸ್ವಾಭಿಮಾನದ ಕುರ್ಲೆಲಾದು ಬದುಕಿನ ಕುಲು ಪನ್ಪಿನವು ಮಾತರ್ನ ಕಥೆನ ದೆತ್ತು ತೂಂಡಲ್ಲ ನಂಗೆ ಅರ್ಥ ಆಪುನವು ಒಟ್ಟು ಈ ಆರಾಧನೆದ ನಮ್ಮ ಮುಗೇರ್ ಕಳಟ್ ಇತ್ತೆ ಬೆತೆ ಬೇತೆ ಆರಾಧನೆ ಈ ಬೆಮ್ಮೆರೆಗೆ ನೇಮ ಆಪುಂಡ ಅತ್ತು ಉಳ್ಳಾಕ್ಲೆಗೆ ಮಾತ್ರ ನೇಮ ಆಪುನ ಮುಗೇರ್ ಕಳಟ್ ಬೇರೆ ಬೇರೆ ಓಲ್ಲ ನೇಮ ಇಚ್ಚು ಐಟ್ ಧರ್ಮರಸು ಉಳ್ಳ ಹೆಂಗ್ ಉಳ್ಳಾಕ್ಲು ಮಲ್ಪುಜ ಧರ್ಮರಸು ಉಳ್ಳ ಒಂದಿನತ ನೇಮ ಆಪುನ ಅವು ಒಂಜಿ ದಿನತ ನೇಮ ಆಪುನಿ ಐಟ್ ಅವು ಬೇತೆನೆ ದಿನ ಅವು ಆಪಿನ ಮುಕುಲ್ನ ನೇಮ ಮುಗೇರ್ ಕಳತ ನೇಮ ಒಟ್ಟು 3 ದಿನದ ಲೆಕ್ಕಾಚಾರ ಆ ಸುರುತ ದಿನ ತಾನೇ ಧರ್ಮರಸು ನೇಮ ಒಂದು ವೇಳೆ ಆ ಕ್ಷೇತ್ರಡು ಈ ಬೇತ ಶತ್ರುಲೆತ್ತಂಡ ಮಹಾಕಳಿತನ ಮಹಾಕಾಳಿ ಸೇರಿ ಆ ದಿನ ಹಾಕೊಂಡು ದುಮ್ಮದ ಕಾಲ ಇಜ್ಜಾಂಡ ಸುರುತ ದಿನ ಧರ್ಮರಸು రెండನೇ ದಿನ ತಾನಿ ಈಗ ರಾತ್ರಿಗೆ ಒಂದು ಲೆಕ್ಕಾಚಾರ ಉಂಡು ಸೂರ್ಯನ ದೊಂಬು ಕಂತು ಕೂಡಲೇ ನೇಮ ಸ್ಟಾರ್ಟ್ ಆಗೋಡು ಸೂರ್ಯನ ಕೂಡ ಫಿರ ದೊಂಬು ಕೂಡಲೇ ಅಗಪಡ ಒಂದುಂಡು ಅವು 4 ನೇಮಲು ಐಟ್ಲ ಸಾಧಾರಣ ಮಧ್ಯರಾತ್ರಿ ಒಂಜಿ 10 ಗಂಟೆ ಬಕ್ಕ ತನಿಮಾನಿಗನ ಪ್ರವೇಶ ಆಪುನ ಸುರುಟಿಗೆಲ್ಲ 3 ಶಕ್ತಿಗಳು ಮಾತ್ರ ಬಕ್ಕ ತನಿಮಾನಿಗನ ವಲಸರ ಜಪ್ನ ಬಕ್ಕ 3ನೇ ದಿನ ತಾನಿ ಪಗೆಲ್ಡ್ ಕೊರಗಜ ನೇಮ ಆಪುಂಡು ದುಮ್ಮದ ಕಾಲುಗಳ ನೇಮ ಮಾತ್ರ ಎತ್ತೆ ಬಾರಿ ವೈಭವಡು ನೇಮ ನಾಡಪುಂಡು ಅವು ನನ್ನ ಬಕ್ಕ ಹಲೇರ ಪಂಜುರ ನೇಮ 3 ದಿನ ಅಂದ್ರೆ ಒಟ್ಟು 3 ದಿನದ ನೇಮ ಮುಗೆಲ್ಲ ಕಟ್ಲೇಡಿ ಇತ್ತೆ ಹಲೇರ ಪಂಜುರ್ಲಿ ನಮ್ಮೊಂದು ಸಮುದಾಯದ ಪ್ರಧಾನವಾದ ಚಿತ್ತನ ಶಕ್ತಿ ಇತ್ತೆ ಈ ಮುಗೇರ್ಲೆನ ನೇಮಡು ದಲ ಆ ಪಂಜುರ್ಲಿ ಬೇಟಿ ದಾಲ ಉಂಡ ಮಾಯೋದ ಬೇಟಿ ಅಂಚ ಅತ್ತನ ಜೋಗದ ಬೇಟಿ ಉಂಡ ಅಂಚದಾಲ ಮಾನೆಚ್ಚಿಲ್ಡ ಅತ್ತನ ನೇಮದ ಹೆಚ್ಚಿಡ್ದಾಲ ಬೇಟಿ ಉಂಡ ಮುಗೇರ್ಗಳ ನೇಮಡು ಹಲೇರ ಬಂದಿರ್ಲಿ ಬಕ್ಕ ಮುಗೇರ್ಲೆಗೆ ಮಾಯದ ಬೇಟಿ ಬೋಲೆಜ್ಜಿ ಅಂಡ ಧರ್ಮರಸು ನೇಮಡು ಧರ್ಮರಸು ಬಕ್ಕ ಮುಗೇರ್ಲೆಗೆ ಮಾಯದ ಬೇಟಿ ಉಂಡು ಆ ಧರ್ಮರಸು ನೇಮಡು ಮಾನೆಚ್ಚೀಲ ಅವರುಂಡು ಮಾನೆಚ್ಚೀಲ ಅದು ಮಾನೆಚ್ಚೀಲಿಡು ಅಗೆಲ್ಲ ಕಟ್ಲೆ ಅವರುಂಡು ಅಗೆಲ್ಲ ಕಟ್ಲೆ ಅದು ಆ ಬೇಟಿದ ಕಟ್ಲೆ ಉಂಟು ಹಲ್ಲೇರ ಪಂಜಿರ್ಲಿ ಬಕ್ಕ 2-3 ಮಾಯಲಿ ಬೇಟಿದ ಕಟ್ಲೆ ಅವು ಬೇಟಿದ ಕಟ್ಲೆ ಇಜ್ಜಿ ಅಂಡ ಧರ್ಮರ ಸುಳ್ಳಾಗ ಈ ಕಟ್ಲೆ ಉಂಡು ಇತ್ತೆ ನೆತ್ತ ಚಾಕ್ರಿ ಮಲ್ಪುನ ಮಾತ ಚಾಕ್ರಿ ನಮ್ಮ ಸಮುದಾಯದಕ್ಲೆ ಆ ಚಾಕ್ರಿ ಮಲ್ಪುನ ಇತ್ತೆ ಆಯ್ಕೆ ಚಾಕ್ರಿದ ಕ್ರಮ ಎಂಚ ಆಕುಲು ಚಾಕ್ರಿ ಮಲ್ಪೊಡು ಅಂದ ಅವಾ ಕ್ರಮ ಇತ್ತೆ ತುಳುನಾಡು ತುಳುಂದಂಡ ಇನಿ ಈ ಪಲ್ನಕನೆ 2 ಸಮುದಾಯ ಅಳಿಯ ಕಟ್ಟು ಬೊಕ್ಕ ಮಕ್ಕಳ ಕಟ್ಟು ಇತ ನೆಟ್ಟು ನಮ್ಮ ಅಳಿಯ ಕಟ್ಟುಡು ಉಂಡ ಮಕ್ಕಳ ಕಟ್ಟುಡು ಉಂಡ ಈ ಹನಿಮುಗೇರ ಆರ್ದ್ರ ಮಾಡಿ ದಾದ ಬಂಡೆ ಒಂದು ಹನಿಮುಗೇರ ಆರ್ದ್ರ ಮಲ್ಪ ಪದ್ಧತಿ ಏರು ಮುಂದಲ್ಲಿ ಐದು ಪೂರ ಮಕ್ಕಳ ಕಟ್ಟು ಈ ಮಕ್ಕಳ ಕಟ್ಟು ನೆಗಲು ಎಂಚ ಚಾಕ್ರಿ ಜಪ್ಪಡು ಬಂದಾಗ ಐಟು ಸುರುಟು ಗುರುಕರಲ್ಲಿ ಎತ್ತಿ ಎಂಡ್ರೊಂಡು ಚಾಕರಿ ಉಂಟು ಅಜ್ಜ ಅಂದ್ರೆ ಉಂಟು ಕೂಡ ಎಣ್ಣೆ ಗೊರಪ ಪದ್ಧತಿ ಇಜ್ಜ ಎಣ್ಣೆ ಚಾಕರಿ ಅವೇನು ಹಲೇರ ಪಂಜುರ್ಲಿ ಎದುರು ನಮ್ಮ ఆయన ఎదురుతున్నాడు హలేర పంజుర్లి ఎలెత్తుకేనివే నిన్న కుటుంబంలో ఒప్పికెళ్ళారా పూర్వ ఒప్పికొందంట హలేర పంజుర్ల ఎన్న కొరుపుజే కొరుపు అధికారి ఎప్పుడు ధర్మరాసు
ಅವಿಡ ತುಂಬು ಎಡಮೂಲ ಮಾಯಗರಲ್ಲಿ ಅಪ್ಪನ ಆದಿಪುಂಡು ಆಂಡ ಅಲ್ಪ ಎಣ್ಣೆ ಗೊತ್ತು ಕೊರ್ಪುನ ಮೂಲ ಬೈದ ಧರ್ಮರಸು ಅಕಲಿಗೆ ಎಣ್ಣೆ ಕೊರುಡು ಗುರುಕಾರ ಆವಡನಲ್ಲ ಅಲ್ಪ ಧರ್ಮರಸ ಮುಖ್ಯ ಗುರುಕಾರ ಆವಡು ತೀರ್ಮಾನ ಪೂರ ಬೇತ ಮಲ್ತಂದಂಡ ಅದಕ್ಕೆ ಅಧಿಕಾರ ಕೊರ್ಪು ಧರ್ಮರಸ ಬಂದುಂಟು ಮುಗೇರ್ಗಳ ಕಟ್ಲೇಡಿ ಅವು ನೇಮದ ಕಟ್ಲೇಡಿ ನೇಮದ ಕಟ್ಲೇಡಿ ಕೊರ್ಪಿ ಎಣ್ಣೆ ಚಾಕ್ರಿ ಒಂದೇ ಅಕಲು ದೈವದ ಮೂಲ ಚಾಕ್ರಿ ಮಲ್ಪೆರೆಚ್ಚಿ ಇತ್ತೆ ಎಣ್ಣೆ ಆವಡು ಉಂದಂಡಲ್ಲ ಇತ್ತೆ ಒಂಜಿ ಹಿರಿಯಾರ್ ಮಲ್ತೋದುಲ್ಲೇರಿ ಆರೇರ್ದು ಬೊಕ್ಕ ಇತ್ತೆ ಅಳಿಯ ಕಟ್ಟಡಂಡ ತಮ್ಮಲೇರ್ದು 60 ಬರ್ಪಿನ ಮುಲ್ಪ ಅಮ್ಮೇರೇರ್ದು ಮಗಕ್ಕ ಅತ್ತಂಡ ಜನ ಇಜ್ಜಿಂದಂಡ ಬೇತಾಯನೇ ನಮ್ಮನಿಗೆ ಗಂಟು ಮಲ್ಪನ ಎಂಚ ಮುಲ್ಪನಾಗ ಹೆಂಗಿಲ್ಲ ಈ ಮಾಯಗರ ಕಲತ ಕಟ್ಟಡ ಬಂದಾಗ ಕುಟುಂಬದ ಕಟ್ಲೆ ಪತ್ತ ರಾಪಿಸಿ ಕಲತ ಕಟ್ಲೆ ಬೇತೇನೆ ಕಲತ ಕಟ್ಲೇಡು ಇದು ಗುರ್ಕರೆ ಕೆಲವು ಏಟು ಗುರ್ಕರ್ನ ವಂಶಡೆ ಅವು ಕಟ್ಲೆ ಎದುರು ಹೋಗ್ಕೊಂಡು ಈಜಿಂದ ಅಲ್ಪ ಗುರ್ಕರ್ಗ ಅಂಶ ಇಜ್ಜಿಂದ ಬೇತೆ ನಿರ್ಲ ಹಾಕೊಂಡು ಕೆಲವು ಊರದ ಪತ್ತಿರ ಪನ್ಲ ಕೊಂಚ ಗುರ್ಕರ್ ನೇಮಕ ಹಾಕೊಂಡು ಆಂಡ ಕುಟುಂಬದ ಕಟ್ಲೆ ಬರ್ನಾಗ ಅಂಚ ಅಮ್ಮೇರದ ಮಗಕ್ಕೆ ಪೋಡು ಆಂಡ ಕಲಸ ಕಟ್ಲೆ ಬರ್ನಾಗ ಅವು ಅಮ್ಮೇರದ ಮಗಕ್ಕೆ ಹೋಗ್ನ ಕಟ್ಟ ಜಾಲೆಜ್ಜಿ ಅಲ್ಪ ಪತ್ತಿರ ಒತ್ತು ನೋಡು ದೈವಲ್ ಒತ್ತು ನೋಡು ಆ ಕಟ್ಲೆ ಅಲ್ಪ ನಮ್ಮ ಈ ಮಕ್ಕಳ ಕಟ್ಲೆ ಕಲಸ ಅಧಿಕಾರ ಪೋಪನ ಭಾರಿ ಕಮ್ಮಿ ಇತ್ತೆ ನಮ್ಮ ಈ ಸಮುದಾಯದ ರಡ್ಡು ಕಟ್ಟನ್ನ ಪಾಲಿಸವನಕ್ಲು ಅಲ್ಲೇ ಕಟ್ಟಲ ಉಂಡು ಮಕ್ಕಳ ಕಟ್ಟಲ ಉಂಡು ಮುಲ್ಪ ಆರಾಧನೆ ಪರಂಪರೆ ಬಂದಾಗ ಒಂಜೇ ಲೆಕ್ಕ ಅಂದ ನೆತ್ತ ಈ ಒಟ್ಟು ಆರಾಧನದ ವ್ಯವಸ್ಥೆಡು ಇತ್ತೆ ನಮ್ಮ ಈತಿ ಇಲ್ಲಿಗೆ ಒಂಜಿ ಇತ್ತೆ ಕೆಲವೊಂಜಿ ಸಮುದಾಯದ ಕೂಡು ಕಟ್ಟು ನಮ್ಮ ಪನ್ಪ ಅಂಚದಲ್ಲ ನಮ್ಮ ಸಮುದಾಯ ಗುಂಡ ಅಥವಾ ಐಕ್ ಈತು ಇಲ್ಲದ ಕುಲೆಗೆ ಈ ಮುಲ್ಪ ವ್ಯಾಪ್ತಿ ಅಂಚದಲ್ಲ ಉಂಡ ಹನಿಮುಗೇರ ಕಟ್ಟು ಬರ್ನಾಗ ಪ್ರತಿಯೊಂದು ಊರು ಒಂಜಿ ಕೂಡು ಕಟ್ಟು ಬಂದುಂಡು ಆ ಕೂಡು ಕಟ್ಟಿಗೆ ವಂತಿ ಊರು ನಿಪ್ಪುಡು ಆ ಕೂಡು ಕಟ್ಟದ ಕಲ ಚಾಕ ಸೇರುಡು ಈ ಹನಿಮುಗೇರ ಕಟ್ಟಡು ಆ ಕೂಡು ಕಟ್ಟುಕೊಂಜಿ ಪ್ರಧಾನ ಗುರ್ಕಾರಲ್ಲಿ ಆ ಗುರ್ಕಾರ ಬಂದೆ ಪ್ರಧಾನ ಈಗ ಮೂಲ ಬರ್ನ ಕೊಟ್ಟು 4 ಜನ ಗುರ್ಕಾರ ನಗಲುಂದು 4 ಗುರ್ಕ ಅವು ಧರ್ಮರಸ ನೇಮುಡು ಆ 4 ಜನ ಗುರ್ಕಾರ ಪಟ್ಟು ಬರ್ಪುಂಡು ಅಂಡತ್ತೆ ಈ ಜನಸಂಖ್ಯೆ ಕಡಿಮೆ ಆದ ಖಾಲಿ ಒಂಜಿ ಗುರ್ಕಾರ ಆದಿಪುಂಡು ಎಂಗ್ಲಿಗೆ ಆ ಕೂಡು ಕಟ್ಟದ ಅಧಿಕಾರ ಅಲ್ಪ ಸೇರ್ಪನ ಅಧಿಕಾರ ಪೂರ ಅವು ದೈವ ಸೇರಿನಿ ಅತ್ತು ಅವು ಕೂಡು ಕಟ್ಟದ ಗುರುಕಾರ ತೀರ್ಮಾನ ಹೆಂಗ್ ಮಾತ್ರ ಈಗ ವರಣ ವಂತಿಗೆ ಕೊರೊಂದು ಆ ಕೂಡು ಕಟ್ಟು ಸಂದನಿಪ್ಪುಡು ಪ್ರತಿ ಊರ್ಲ ಒಂದು ಕೂಡು ಕಟ್ಟು ಬಂದಿಪ್ಪುಡು ಇತ್ತ ಎನ್ನ ಕಾರ್ಕಳ ತಾಲೂಕು ತುಂಡ ಕಾರ್ಕಳ ತಾಲೂಕು ಒಟ್ಟು 27 ಗ್ರಾಮ ಉಂಡು 27 ಗ್ರಾಮ ಎತ್ತನಂಡ 42 ಕೂಡು ಕಟ್ಟದ ಕಲಕುಲಿಲ್ಲ 20 ಗ್ರಾಮ 27 ಮಾತ್ರ ಈಗಲೇ ಕುಕ್ಕುಂದೂರು ಎನ್ನ ಗ್ರಾಮ ಕುಕ್ಕುಂದೂರು ಗ್ರಾಮಡು ರಡ್ಡು ಕೂಡು ಕಟ್ಟುಂಡು ಮಾತು ಕೂಡು ಕಟ್ಟಲ ಪೊರ್ಲುಡಿಲ್ಲ ಅಂಡ ಕಲ್ಲಕಲ್ದ ಏಮರ್ನಾಗ ಆಯಾಯ ಕಲ್ಲಕಲಕ್ಕೆ ಆಯಾಯ ಕೂಡು ಕಟ್ಟದಕ್ಕೆ ಸೇರಡು ಒಂದು ಆ ಚಾಕರಿಗೆ ಇದು ನಮ್ಮ ಸಮುದಾಯದ ಮೂಲ ಕಸುಬು ಒಂದಿತ್ತಿನಿ ಓ ಮಾತ ಮೂಲ ಕಸುಬು ಒಂದಿತ್ತನು ಮೂಲೋಡು ಪೋಣುಂದ ಬಹುಶಃ ಇಂಗ್ಲ ನಾ ಮುಗೇರ ಚರಿತ್ರನಾಗ ಇಂಚಿತ್ತಿನ ಮೂಲ ಕಸುಬು ಪಣಿ ಅಸಾಧ್ಯ ದಾಯ ಪಂಡಾಗ ಈ ಮುಗೇರನ ಚರಿತ್ರನು ಕಾಡ್ದ ಮುಗೇರರು ನಾಡು ಬತ್ತೇರಿಂದು ಅವು 18ನೇ ಶತಮಾನದ ಘಟನೆ ಆಂಡ ಆಗ್ಲು ಕಾಡು ದಾಯ ಪೋಯರು ಮೂಲ ಊರುಡು ಏಳ್ನಾಡು ಕಾಪಿ ಟೆಕ್ನ ಮರಸೆತ್ತೆ ಕಾರ್ಕಳದಾರು ಆ ಕಾಲಡು ಎಂಗ್ಲಿಗೆ ಬೆನುಡುಂದ ಜಾಗಿಜ್ಜಿ ಅದಕ್ಕೆ ಎಂಗ್ಲ ಸ್ವಂತ ಸ್ವಾಭಿಮಾನಿಲು ಬೆನುಡುಂದ ಜಾಗಿಜ್ಜಿ ಅಂಜದಕಲು ಏಳ್ನಾಡು ಕಾಪಿ ಟೆಕ್ನ ಕಾಲಡು ಕಾರದ ಊರು ಬಿಡುದು ಅಕಲು ಮಲೆಗೆ ಸೇರಿನ ಅಕಲು ಬಕ್ಕ ಪಿರಪ್ಪ ಬೈಲವರ ಕಾಲ ಬರ್ನಾಗ ಪಿರಪ್ಪ ಕಾಡು ಹಿಡಿದು ನಾಡು ಬತ್ತಗಳು ಜನಗಳಿಗೆ ಗೊತ್ತಾಜಿ ದಾಯ ಕಾಡು ಬೈಜರು ಗೊತ್ತಜಿ ಆ ಕಾಡು ನಾಡು ಬೈ ಗೊತ್ತುಂಡು ಅಂಚದು ಕೆಲವು ತಪ್ಪು ಕಲ್ಪನೆ ಉಂಡು ಮೊಗಲು ಕಾಡ ನಿವಾಸಿಗಳಿಂದು ಕಾಡ ನಿವಾಸಿಗತ್ತು ಎಂಗ್ಲ ಮುಂದೆ ಮೂಲ ನಿವಾಸಿಲೆ ಒಬ್ಬ ಒಂಜಿ ಕಾಡು ಕಾಡು ಬೋದ್ನಕಲು ಪಿರ ಬತ್ತ ಅದು ಪಿರ ಬಂದಾಗ ಬತ್ತನಗಳು ಹೊಸ ಬದಲಾವಣೆ ಮಾಡ್ತೀರಿ ಒಂದೇ ಜನ ಬುಲೆ ಸಾಗಲು ಮಲ್ತೀರಿ ಅಕ್ಲಕ್ಲನ ಮೂಲ ನಿಸದ ಬೆನ್ನಿ ಮಂಕ್ ಮಾಡು ಒಂಜಾದ ಜನ ಕಾಡ್ಡ ಬರಿಯರು ಅಕ್ಲು ಬೋಂಟದ ಬಿರಿಸರಾಯರು ಒಂಜಾದ ಜನ ಪಡ್ಡಾಯ ಬತ್ತೀರಿ ಕಳದ ಜತ್ತೀರಿ ಅಕ್ಲೊಂಜಿ ಪಂಗಡದಾಯರು ಬಕ್ಕೊಂಜ್ ಜನ ಒಂಜಾದ ಈ ಸುಧ ಬರಿಗೆ ಸೇರಿರಿ ಅಂಚ ಒಂಜೊಂಜಿ ಜಾಗ ಪೋದು ಅಲ್ಪ ಓವೋ ಕಸುಬುಂಡ ಆ ಕಸುಬುನ್ ಪತ್ತೊಂದು ಬತ್ತೀರಿ ಅಂಚದು ಮುಗೇರ ಪನ್ಪೇರು ಮುಗೇರ್ಲಿಗೆ ಬೋಂಟೆ ಪ್ರಧಾನ ಅಂದೆ ಆನ ಬೋಂಟೆ ಒರಿನ ಉದ್ಯೋಗ ಆತು ಪ್ರಧಾನ ಆದುಂಡು ಬೋಂಟೆ ಒಂಜಿ ಆಯ್ತು ಒಂಜಿ ಆ ಪೊರ್ತುಗು ಬೋಂಟೆ ಪೊಕ್ಕಡೆಲ್ಲ ದೇರ್ದಿಜೇರು ನಾಡಿಗೆ ಉಪದ್ರಾಪುಂಡು ಪನ್ಪಿನ ಕಾರಣಗೋಸ್ಕರ ನಮ್ಮ ಮಲ್ತಿನ ಕೃಷಿ ದಾದ ಉಂಡ ಐನು ಆಳು ಮಲ್ಪುಂಡು ಪನ್ಪಿನ ಕಾರಣಗೋಸ್ಕರ ಬೋಂಟೆ ದೇರ್ತೀನಿ ಅಡ ಓ ಒಂಜಿ ಕಾಲಘಟ್ಟೋಡು ಐಕೆ ಬಂದು ಒಂಜಿ ಸೀಮಿತ ಮಲ್ತೇರಿ ಬಹುಶಃ ಬಾರಿ ಪುರ್ಲುಡು ನಂಗೆ ಎಕ್ಕಾರ್ದಿಂಚ ಮೊಗೇರ್ಲೆನ ಆರಾಧನೆದ ಬಗ್ಗೆ ನಂಗೆ ಪೊಲಬು ಮಲ್ತು ಕೊರಿಯೇರಿ ಇತ್ತೆ ಎಂಕ್ ಒಂಜಿ ಕೇರಿಗೆ ಕೇನಿಂದ ಅಲ್ಪದ ಏರಾಜ ಬರ್ಕೆದ ಸೊನ್ನ ಸೋಮು ಬೈದ್ಯದಿ ಆದಿಪ್ಪು ದೇವಿ ಬೈದ್ಯದಿನ ಆ ಕಾಲಘಟ್ಟೋಡು ಅಲ್ಪ ಅಕ್ಕುಲು ಕೊರ್ನಂಚಿತ್ತನ ಆಶ್ರಯ ಆಂಡ ಇದು ಇನಿಕ್ ಅಲ್ಪ ಮೊಗೇರ್ಲನ ಒಲ್ಲ ಆರಾಧನೆ ಉಂಡ ಎಂಚ ಅಲ್ಪ ಅತ್ತಂಡ ಆ ಪರಿಸರ
ಮೊಗೆರ್ಲನ ಕಲ ಒಲ್ಪ ಉಂಡ ಎಂಚ ಆ ಏರಾಜ ಬೆರಕದ ಸುತ್ತಮುತ್ತ ಇತ್ತೆ ಹನಿಮುಗೇರ್ಗಳ ಆರದ ಹೆಜ್ಜೆ ದಾಯಪನ್ನಗ ಆ ಹನಿಮುಗೇರ ಪರಂಪರೆ ಜನ ಅಲ್ಪ ಏರ್ ಹೆಜ್ಜೆರು ಅಲ್ಪ ಎತ್ತಿನ ಒಂಜೇ ಒಕ್ಕಿಲಿ ಅವು ಅನಿಲಾಜ ಬೇಳ್ದು ಬುಗಟ ಮುಗೇರ ಬಗ ಕುಂಜು ಮಟ್ಟಿದೆ ಅವು ಆ ಒಂದು ಜನರೇಷನ್ ಹೋಯ್ಬೇಕ ಈ ಹನಿಮುಗೇರ ಪದ್ಧತಿಗಳು ಏರ್ ಹೆಜ್ಜೆರು ಅಂಚದು ಗಡಿಮುಗೇರ ಪದ್ಧತಿ ಆರದ ಸುತ್ತಮುತ್ತ ಉಂಡು ಆಡ ಹನಿಮುಗೇರ ಪದ್ಧತಿ ಆದ ಸುತ್ತಮುತ್ತ ಅಂದಾಗ ಆಡದು ಅಲ್ಪ ಒಂಜಿ ಕಾಲೋಡು ಅಗೆಲ್ದ ಕಟ್ಲೆ ಆವಂದಿತ್ತನಿಗೆ ಬಟ್ ಆ ಕಟ್ಲೆ ಉಂತದೆ ಬೋತುಂಡು ಆ ಒಂದಿತ್ತನಿಗೆ ಇತ್ತ ಕಟ್ಲೆ ಉಂತದೆ ಬೋತನ ಎತ್ತೆ ಪಿರಪ ಸತ್ಯಲು ಅನುಗ್ರಹ ಕೊರಿ ನನ್ನ ಪಿರಪ ಏರಾಜ ಬರಕೆಡು ಆ ಕಟ್ಲೆಗೆಲು ದುಮ್ಮಗು ಸ್ಟಾರ್ಟ್ ಬರಲೇ ಯಾವ ಮೋಕೆದ ಬಂದುಲೆ ಇದ್ನೆಟ ಕುಸುಮ್ಯ ಕಾರ್ಕಳ ಬಾರಿ ಪುರ್ಲುಡು ನಂಕ್ ಆರು ತಿರ್ಗಿ ನಂಚಿತ್ತಿನ ಆದ ಕಲಾ ಅಲ್ಪದ ಅನುಭವ ಅರ್ನ ಅಧ್ಯಯನ ಐತ ಮಾತ ಪೊಲಬುಲೆನ್ನ ನಮಕ್ ತೆರಿಪಾವು ನಂಚಿತ್ತನ ಪ್ರಯತ್ನ ಮಲ್ತೀರ ಅಂಚಾದ ಈರೆಗೆ ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲ್ನ ಪರವಾದ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೇಲೆನೆ ಈ ಪೊರ್ತುಗು ಸಂದಾಯ ಮಲ್ತೊಂದು ಇನ್ನಿತ್ತ ಈ ನಮ್ಮ ಯಜ್ಞೆಗೆ ಪ್ರಾಯೋಜಕರಾದ ಸೂರ್ಯ ಸುಪ್ರೀಂ ಶುದ್ಧ ತೆಂಗಿನ ಎಣ್ಣೆ ಅಂಚನೆ ಜತೆ ಪ್ರಾಯೋಜಕರಾದ ನಮ್ಮೊಟ್ಟಿಗೂ ಸೈಕಲ್ ಪ್ಯೂರ್ ಅಗರಬತ್ತಿ ದಕ್ಕಲು ಸಹಕಾರನ ಕೊಡ್ತೇವೆ ಮುಕ್ಲೆಗ್ಲ ಈ ಪೊರ್ತುಡು ಮೋಕೆದ ಸೊಲ್ಮೆ ಸಂದಾದ ಇನ್ನಿತ್ತ ಈ ಮದಿಪುದ ಕಣ್ಣಾಯಿನಂಚಿತನ ಕೆಬಿಯಾಯಿನಂಚಿತನ ಮಾತ ಮನಸ್ಸು ಲೆಗ್ಲ ದಿಂಜಿ ಬಿಡಲ್ದ ಮೋಕೆದ ಸೊಲ್ಮೇಲನ ಸಂದಾದ ನನೊಂಜಿ ಮದಿಪುದ ಕಟ್ಟೆಡು ನನೊಂಜಿ ಹೊಸ ವಿಚಾರದೊಟ್ಟು ಗುಣಿಕಲ ದುಂಬದೇಕಿಡು ಬರ್ಪ ಮೋಕೆದ ಸೊಲ್ಮೇಲ್